ಪರ್ಫೆಕ್ಟ್ ಮತ್ತೆ ಇಂಚೆಗೊಳ್ಳು ನಾವು ಕಲ್ಲುಂಟು ಅದೇನು ಅಂಚ ಓಕೆ ಇನಿ ನಮ್ಮ ಈ ಚಾನಲ್ ಸೆಕೆಂಡ್ ವಿಡಿಯೋ ಫಸ್ಟ್ ಪಾಡ್ಕಾಸ್ಟ್ ಫಸ್ಟ್ ವಿಡಿಯೋ ಅನೌನ್ಸ್ಮೆಂಟ್ ಬಂತನ ಇದು ಮೇಯ್ನ್ ಅದು ಮಲ್ಲ ಪಾಡ್ಕಾಸ್ಟ್ ಒಂದು ಪ್ಲಾನ್ ಬಂದ 4 ಜನ ಎಕ್ಸ್ಪೆಕ್ಟ್ ಬಂದಿತ್ತು ಇನಿ ಒರೇ ಅಲ್ಪ ಕೈ ಕೊಡ್ತೀವಿ ಫಿರೋಡಲ್ಲೇ ಫಿರೋರಿ ಫಿರೋರಿ ಬರ್ಪುಜೆ ಬಂದು ಫಂಕ್ಷನ್ ಹೊತ್ತಿಗೆ ಮೇ ಬಿ ನೆಕ್ಸ್ಟ್ ವೀಕ್ ಪೇರು ಮೇ ಬರುವೆ ಮೇಲೆ ಹೋಯ್ತು ಬರ್ಪೈತೆ ಅರ್ಧ ವಿಡಿಯೋ ಸೊ ಅವೇ ಸ್ಟಾರ್ಟ್ ಆಗ ವಿಡಿಯೋ ಎಂತ ಇರಲಿ ನಾ ಬರ್ದಿಟ್ಟಿದ್ದೇನೆ ನಂಗೆ ಬರ್ಬೋದು ಕವಿಗಳು ಆದಂತಹ ಇಂಟೆಲೆಕ್ಚುಯಲ್ ಪೀಪಲ್ಸ್ ದೊಡ್ಡ ದೊಡ್ಡ ನೋಟ್ಸ್ ತಗೊಂಡು ಅವರು ನೀವು ಮಾತಾಡ ಫಸ್ಟ್ ಜಂಜಿ ಪ್ರಾಬ್ಲಮ್ ಡೆಂಜಿ ಪ್ರಾಬ್ಲಮ್ ಇತ್ತದ ಜನ್ರೇಷನ್ ದಾದ ಪ್ರಾಬ್ಲಮ್ ಜನ್ರೇಷನ್ ಡೆಂಜಿ ಪ್ರಾಬ್ಲಮ್ ಜಂಜಿ ಪ್ರಾಬ್ಲಮ್ ಜಂಜಿ ಅಂತ ಅದು ಡೆಂಜಿ ಪ್ರಾಬ್ಲಮ್ ಎಂಕ್ಲವೇ ಜಂಜಿ ಬಟ್ ದಾದ ಉಂಟು ಪ್ರಾಬ್ಲಮ್ ಎಂತ ಉಂಟ ಪ್ರಾಬ್ಲಮ್ ನಮ್ಮದು ಪ್ರಾಬ್ಲಮ್ ಬ್ಯಾವರ್ಸಿ ಅರ್ಥ ಆಗ್ತದೆ ಅನ್ಎಜುಕೇಟೆಡ್ ಫ್ರೂಟ್ಸ್ ಆರ್ ನೋ ಎಜುಕೇಟೆಡ್ ಫ್ರೂಟ್ಸ್ ಆರ್ ಇನ್ ತುಳುನಾಡು ಬುದ್ಧಿವಂತರ ನಾಡು ಅಂಚ ಜಂಜಿ ಪ್ರಾಬ್ಲಮ್ಸ್ ಎಂತ ಉಂಟು ನಮ್ಮ ಪ್ರಾಬ್ಲಮ್ ಬೇಲಜ್ಜಿ ಬೇಲಜ್ಜಿ ನೋ ಪೈಸಾ ಒಂಜಾವು ಕಾಸಿಜ್ಜಿ ಕಂಪ್ಯಾರಿಸನ್ಸ್ ಬೊಕ್ಕ ಫ್ಯಾನ್ಸಿ ಲೈಫ್ ಸ್ಟೈಲ್ಸ್ ಅಡಿಕ್ಟೆಡ್ ಅವು ಮೇಯ್ನ್ ಬರ್ಪಣೆ ಇನ್ಸ್ಟಾಗ್ರಾಮ್ ಅಲ್ಲ ಸೋಷಿಯಲ್ ಮೀಡಿಯಾ ಇನ್ಸ್ಟಾಗ್ರಾಮ್ ಮೇನ್ ಕೀ ಸಿಗ್ಮಾ ಬಾಯ್ಸ್ ಕಂಪ್ಯಾರಿಸನ್ ಜಾಸ್ತಿ ಬರ್ಪು ಪಂಡ ಮಿಲಿನಿಯರ್ ನಮಿತ ಏರೇ ಪಡ ಫ್ರೆಂಡ್ಸ್ ನಕ್ಲು ಅಕ್ಲು ಪಂಡ ಒಂಜಿ ಸ್ಯಾಡ್ ಪಾರ್ಟ್ ಏಪಲ ತೋಪವನೆಜ್ಜೇರು ಓ ಬೆಸ್ಟ್ ಪಾರ್ಟ್ ಉಂಡು ಅವು ಮಾತ್ರ ಪಂಡ ಹೈಲೈಟ್ ಅಂಚ ಸೋ ಮಾತಿರ್ಲ ಪಂಡ ಹೈಲೈಟ್ ಮಂತನಕಲ್ಲ ಹ್ಯಾಪಿ ವಿಲ್ ಅತ್ತು ಪಂಡ ಅಕ್ಲೆಲ್ಲ ಸ್ಯಾಡ್ ಡಿಪ್ಪೇರು ಬಟ್ ಪಿದದಾಕ್ಲೆ ತೋಪಣು ಬೋಡೋದು ಫ್ಯಾನ್ಸಿ ಅದು ಇಪ್ಪೋಡು ಫ್ಯಾನ್ಸಿ ಅದು ಕಾರು ಬೈಕ್ ಇಲ್ಲಿ ಅಥವಾ ದುಡ್ಡು ಜಾಸ್ತಿ ಇಲ್ಲಿ ಕಮ್ಮಿ ಕಾರು ಬೈಕ್ ಇಡವೆ ಒಂಜಿ ಚಾಪ್ರಿ ಗ್ಯಾಂಗ್ಸ್ ಬರ್ತದೆ ಚಾಪ್ರಿ ಗ್ಯಾಂಗ್ಸ್ ಬೊಕ್ಕ ಅಂಚನೆ ಬೊಕ್ಕೊಂಜಿ ಜಾಲಿ ಅಂಬಳು ಮೇ ಬಿ ಬೆಂಗ್ಳೂರೆಲ್ಲ ಫೀಲ್ ಆದಿಪ್ಪದ ನಿಂಗೆ ಸಾಗಿದ್ದಲ್ಲ ಒಮ್ಮೆ ಬೇರೆಯವರು ಎಲ್ಲರಿಗೆ ಮಾತಾಡ ಬ್ಯಾವರ್ಸಿ ನಿಂಗೆ ವಾಯ್ಸ್ ಇಲ್ಲ ನಿಂಗೆ ಮಾತಾಗಲ ಆಪುಂಡು ಬಟ್ ಐಟ್ ಹ್ಯಾಪಿ ಇಂದ ದಾಲ ಇಪ್ಪನ್ ಪಣ ಇಜ್ಜೇಟ್ ಪಣ ಅಕಲುಳ್ಳೇರು ಹೊಂಡದ ಎಂಕಲ್ಲ ಜಾಲಿ ಅಂಪೇರು ಓಪನ್ ನಿಜವತ್ತು ನಾ ಅಂಚಿನ ಜಾಲಿ ಇರಲ್ಲ ಮನ್ಪೂಜೆ ಪಣ ಒಂಜಿ ಮೂಮೆಂಟ್ಗೆ ಮಾತ್ರ ಒಂಜಿ ಮೂಮೆಂಟ್ಗೆ ಲೀವ್ ಮಂಪೇರು ನೆಕ್ಸ್ಟ್ ಮೂಮೆಂಟ್ಗೆ ನಮ್ಮ ಲೆಕ್ಕನೆ ಆಗ್ಲೇಕಲ ಕಾಸು ಬೋರ್ಡು ಅಕ್ಕಲ್ಲ ಬಲಿಪುಡ ಕಾಸು ತೆಗಿರಾವೆ 90% ಅಂಚನೆ ಪಂಡ ಕಾಲೇಜ್ ಪೊಂಡ ಅಲ್ಪಂಜಿ ಮೂಜಿ ನಾಲ್ ಪೊಂಡ ಕಲ್ತು ಓಡು ಅಂಚ ನಂಗೆ ಅಲ್ಲ ಎಲ್ಲಪ್ಪ ಮಂಡೆ ಆದರೆ ಕನ್ನಡ ತುಳು ಯಾವಲಿತ್ತೆ ಕಾಲೇಜ್ ಅಂಚನೆ ಮಾತಲ್ಲ ಕಂಪೇರ್ ಅಂಬುದು ಪೊಂಜನ್ ಪೊಂಡಾಕಲ ಅಂಚನೆ ಪೊಂಡಾಕಲ ಅಂಚನೆ ಮೇ ಬಿ ಅಕ್ಲೆ ಮಂತನೆಲ್ಲ ಎಂಕ್ಲೆ ಜಾಸ್ತಿ ಎಂಕ್ಲೆ ಮಿತ್ ಆಗದೆ ಮೇಲೆಟ್ಟದು ನಾವೇ ನೋಡಿ ಇತ್ತದವೆ ಒಂಜಿನ 2-3 ಜನ ಇಪ್ಪೇರಿ ಪ್ಲೇ ಬಾಯ್ಸ್ ಲೆಕ್ಕ ಕಾಲೇಜ್ ಅಕ್ಲೆ ಪೀರಿಯಡ್ 4 ಜನ ಇಪ್ಪೇರೆ 5 ತೂದು 2-3 ಜನ ಅದು ಇಡೀ ಕ್ಲಾಸೇ ಬಂಜಿ ಬತ್ತು 5 ತೂದು ಎಂಕ್ಲು ಅಂಚನೆ ಇಪ್ಪೋಡು ನೆಕ್ಸ್ಟ್ ಅಂಚನೆ ನಾವು ಕಂಪ್ಯಾರಿಸನ್ ಸ್ಟಾರ್ಟ್ ಹಾಕೋಣ ಇನ್ಸ್ಟಾಗ್ರಾಮ್ ಅಂಚನೆ ಇಪ್ಪಣೆ ಮೇ ಬಿ ಅಕ್ಲನ ಅಲ್ಗೋರಿತಮ್ ಅಂಚನೆ ಇಪ್ಪಣೆ
ಸ್ಯಾಡ್ ಪಾರ್ಟ್ ಏಪಲ ಇದು ಇದು ಮಾಡೋದಿಲ್ಲ ಎಂತ ಮಾಡ್ತಾರಾ ಎಷ್ಟೊಂದು ಇಲ್ಲ 70 80 20% ಆತ್ಲ ಹೆಜ್ಜಿ 90% എടുത്ത് ಇತರ ನಮ್ಮ ರೀಲ್ಸ್ ಸೂಪ ಐಟ್ 90 ರೀಲ್ಸ್ ಒಂಜಿ ಮಾತ್ರ ಒಂಜಿ ಪಂಡ ಹಾರ್ಟ್ ಟಚಿಂಗ್ ಅಂಜನ ಎಜುಕೇಶನಲ್ ಪರ್ಪಸ್ ಎಜುಕೇಶನ್ ಪರ್ಪಸ್ 99% ಫುಲ್ ಮಾರ್ಲೇರಿ ಅಂಜಿ ಮನ್ಪುನ ತಪ್ಪು ನತ್ತು ಬಟ್ ಲೈಫ್ ಫೇಕ್ ತಪ್ಪೋಣ ತಪ್ಪಾತು ಬೇತಾಕ್ ಲೈನ್ ತೂದು ಕಲ್ಪನಾಗ್ಲಿಪ್ಪೇರು ಯಾನ್ ಆಯ್ಕೆ ರೀಲ್ಸ್ ತೂ ಖುಷಿ ಸತ್ಯ ನೋಡಿದಿಲ್ಲ ನಾನು ಇನ್ಸ್ಟಾಗ್ರಾಮ್ ಓಪನೇ ಮಾಡೋದಿಲ್ಲ ನಾನು ಕಮ್ಮಿ ಪಬ್ಜಿ ಬಾಲ ಹೆಕ್ಕೆ ನೀ ಅಯ್ಯೋ ಹಿಂದೆ ಪಿರೋದೆ ಕುಳ್ಳುದನ್ನೇ ಮಾತ್ರ ನೆಟ್ಟೆ ರೀಲ್ಸ್ ಸರಿ 24/7 ಬಾನ ಕೂತ್ಕೋ ಇಲ್ಲಿ ಇನ್ಫ್ಲುಯೆನ್ಸ್ ಆತಿಜಿ ಇನ್ಫ್ಲುಯೆನ್ಸ್ ಆತಿಜಿ ನಮ್ಮ ಮುಜಾಲ ಇನ್ಫ್ಲುಯೆನ್ಸ್ ಆತಿಜಿ ಅದು ಪಾನೋಳಿ ಪಾನೋಳಿ ಅದು ಇನ್ಫ್ಲುಯೆನ್ಸ್ ಆತಿಜ ನನ್ನ ಎಂಕಲ ಲೈಫ್ ಏತು ಸಿಂಪಲ್ ಅದೊಂದು ಏತು ಗ್ರೌಂಡೆಡ್ ಆದಿಪ್ಪ ಆ ಥರದಿತ್ತ ಬೊಕ್ಕೊಂಜು ಪಣ್ಣಿ ಬೇಲತ ಜನ್ಸಿದ ಪ್ರಾಬ್ಲಮ್ ಬೇಲೆ ಕೆಲಸ ನಮ್ಮದೆಲ್ಲ ಅದೆಲ್ಲ ಪ್ರಾಬ್ಲಮ್ ಜಲ್ಜೀರಲ್ಲ ಇದು ಮೊನ್ನೆ ಅವೇ ಎಂಚನ ಎಂತ ಬೇಳೆಗಳು ಸಿಗುತ್ತಿಲ್ಲ ಅವೇ ಎಡ್ಡೆ ಲೈಫ್ ಲೀಡ್ ಮನ್ಪಡ ಒಂದು ಎಡ್ಡೆ ಬೇಲೆ ಇಪ್ಪಡು ಅಂಡ ಆ ಬೇಲೆ ಏರಿಗ್ಲ ತಿಕ್ಕುಜಿ ನಿತ್ಯದೈಟ್ ಕುಡ್ಲಾಡು ಬೇಲೆ ನೆಜ್ಜಿ ಅದು ಕುಡ್ಲಾಡು ಮತ್ತೆ ಲೈಕೆ ಬೆಂಗಳೂರು ಅಂಚಿ ಬಲಿಪುಣೆ ಮುಲ್ಪ ಏತು ಬಂಡಲ್ಲ ಹೈಯೆಸ್ಟ್ ಬಂಡ ಏತ್ ಪೇಪು ಹೈಯೆಸ್ಟ್ ಬಂಡ ಆತಿ 15 ಆತೆ 5 ಸ್ಟಾರ್ಟಿಂಗ್ ಬಂಡ ಆತಿ ದಿಕ್ಕು ಬೊಕ್ಕಲೆಪ್ಪೇರು ಕೆಲವರು ಬೆನ್ಪಾಯರ್ ಅಂದು ಅಕ್ಲೆ ಮನ್ಪೊಣೊಂಜಿ ವೇಳೆ ಮನ್ಪೊಣೊಂಜಿ ವೇಳೆ ಅಂದು ಗೊತ್ತೊಂದು ಇಕ್ಕ ಮನ್ಪೊಣಿ ಬಟ್ ಎಂಕ್ಲ ಎಜುಕೇಷನ್ ಸಿಸ್ಟಮ್ ಲಂಚ ಉಂಡು ಗೊತ್ತುಂಡ ಒಂದು ಇತ್ತ ನಮಕಿತ ಉಂಡು ಎಂಚ ಜಾಬ್ ಹೋಗ್ಬೋಡು ಐದು ಕಲ್ಪ ಹೋಜೆ ಐಕಂದು ನಮ್ಮನ್ನು ರೆಡಿ ಬಂದು ಹೋಜೆ ಎರ್ಮೇಲಕ್ಕೆ ಬಂದು ಪೇರು ಪೋಲೆ ಬರಲೆ ತೂದು ಕಲ್ತದು ಬರಪ್ಪ ನೆಕ್ಸ್ಟಿಗೆ ಮಿತ್ತದು ಪಾತಿ ಅಂಚಿ ಕೋರ್ಸ್ ಮನ್ಪೊಡಪ್ಪನು ಪಣ ಐಕ್ಯದ ಅವ್ರು ಡಿಗ್ರಿದ ವ್ಯಾಲ್ಯೂ ಇಜ್ಜಿ ನಿಜವಾದ ಡಿಗ್ರಿಡೆ ಒಂದು ಇತ್ತುಂಡ ನಿಂಚ ಬೇಲೆಗೆ ರೆಡಿ ಮನ್ಪಂಡ ಅವ್ರ ಒಂಜಿ ಸ್ಕಿಲ್ಲನ್ನು ಕಲ್ಪದಂಡ ಇಂಪ್ರೂವ್ಮೆಂಟ್ ಇಂಪ್ರೂವ್ಮೆಂಟ್ ಇದನ್ನ ಕಲ್ಪಂಡ ಅಕ್ಲಕ್ಕೆ ನೆಕ್ಸ್ಟಿಗೆ ಕೋರ್ಸ್ ಓಪನ್ ಆಗತ್ತೆ ಪುಷ್ ಇತ್ತೆ ಡಿಗ್ರಿ ಅದಟ್ಟ ಕೋರ್ಸ್ ಪೋಡು ಇದನ್ನ ಬೇರೆ ಪುಷ್ ಇದನ್ನ MSc ಅವಡು ದುಂಬು MSc ಮನ್ಪುಣಾಕ್ಲಿ MSc ಎತ್ತು ಅವಲ್ಲ ಮಾಸ್ಟರ್ಸ್ ಅವಡು ದುಂಬು ಮನ್ಪುಣಾಕ್ಲಿ ಎಕ್ಸಾಮ್ ಕೋರ್ಸು ಪಂಡ ಒರಿ ಮಂತನ ಡೆಬೇಲ ಮಂತು ಅಂತೆ ಐನದು ಇತ್ತ ನಾಯಿ ಸಂತೆಲಾಗ ಅದು ಅಲ್ಪ ಮತ್ತೆ ಇತ್ತದಾಗಲು ದಾದ ಪಂಡ ಒಂಜಿ ಕೋರ್ಸ್ ಬತ್ತೊಂಡೆರ್ನ ಐಕೆ ಫೆತ್ತ ಬಯಲಕ್ಕೆ ಹೋಗ್ಬೇಕು ಇತ್ತ BCA ಅಂತಾರೆ BCA ದಾಕಲ್ಲ ಅಂಚನೆ ಮನ್ಪೊಡು ಕೆಲವರು ಇಂಟ್ರೆಸ್ಟ್ ಹೋಗ್ಬಿದ್ದೀರಿ ಇಂಟ್ರೆಸ್ಟ್ ಉಂಡು ಆಯ್ತು ನಿಂತು ಹೋಗ್ಬಿದ್ದೀರಿ ಮಾತೆಲ್ಲ ಹೋಗ್ಗಿರಿ ಎಂಕುಲ್ಲ ಹೋಗುವ ಅನ್ನೋದು ಹೋಗ್ಬೇಕು ಒಟ್ರಾಸಿ ಫ್ರೆಂಡ್ಸ್ ನಕಲ್ನ ಮಿತ್ತು ಇವಾಗ ಕೆಲವರು ಆಯ್ ಎನ್ನ ಫ್ರೆಂಡ್ ಆಯ್ಕೆ ಹೋಗಿ ಅಲ್ಲ ಐತೆ ಹೋಗ್ಬೇಕು ಆಯ್ತು ದಾದ ಫ್ಯೂಚರ್ ಅನ್ನೋದು ಹೋಗ್ಬಿದ್ದೀರಿ ಅಂಚ ಒಂಜಿ ಜಾಬ್ ದಿಕ್ಕುನ ಲಕ್ಕದ ಮಿತ್ತು ಅತಿ ಆ ಎಂಚಿನ ಬಡ್ತೀನಿ ಪಾಡು ಕಲ್ಪನೆ ಎಲ್ಲ ಬಡ್ತೀನಿ 5,000 ಬೆನ್ಪಿ ಕಲ್ತನೆ ಕಮ್ಮಿ ಬೆನ್ಪಿ ಕಲ್ತನೆ ಕಲ್ಪನ ಕೈತಾಡಿಟ್ಲ ಬೆನ್ಪಿ ಅದೇ ಬೇರೆಂತ ಉಂಟು ಪ್ರಾಬ್ಲಮ್ ಟಾಪಿಕ್ ಅದು ಅದೇ ಮಾತಾಡೋಕೆ ಜೆನ್ಸಿ ಪ್ರಾಬ್ಲಮ್ ಬೇರೆಂತ ಉಂಟು ಒಂದು ಪಾರ್ನ್ ಅಡಿಕ್ಷನ್ ನಾನ್ ವೆಜ್ ಅದು ಇರಲಿ ಸಂಡೇ ಅಲ್ಲ ಕಾಟು ಬೇಡ ಇರಲಿ ಬೇಕು ಮಾತಾಡೋ PPT ಹಾಕಿಂದೆ ಇಲ್ಲಿ ಹಿಂದೆ ಅದು ನೀನು ಹಾಕ ನೀ ಬಯಾಲಜಿ ಬಾಬಾ ದೇವರೇ ಹಾಗೆ ಅದೆಲ್ಲ ಎಂತ ಮಾತಾಡ್ದ ಸದ್ಯಕ್ಕೆ ಬಿಡ್ಚೇವು ಗೊತ್ತದ ಒಂದು ಅದೇ ಮೇಯ್ನ್ ಉಂಟು ಎಲ್ಲರಿಗೆ ಆಗ್ತದೆ ಎಲ್ಲ ನನಗೆ ಒಂದು ಪಾಯಿಂಟಲ್ಲಿ ನಾವು ನೋಡಿರ್ತೇವೆ ಯಾರು ಸಹ ನೋಡದ ಶ್ರೀರಾಮಚಂದ್ರರು ಯಾರು ಇಂಟರ್ನೆಟ್ ಅವೇ ಒಂದು ಫ್ಯಾಕ್ಟ್ ಇತ್ತು ಇಂಟರ್ನೆಟ್ 90% ಫಾರ್ನ್ ಇಪ್ಪುಣೆ ಬುಡ್ನ ಇನ್ಸ್ಟಾಗ್ರಾಮ್ಲ ಫಾರ್ನ್ ವೆಬ್ಸೈಟ್ ಆ್ಯಪ್ ಆತು ಸಾಧಾರಣ ಎಂತ ಕಟ್ಟಾಯ್ತಾ ಹೌದಾ
ಸರಿ ಆಯ್ತಾ ಎಂತ ಆಯ್ತು ಬ್ಲಾಕ್ ಇದಾಗಿ ಸ್ಟಕ್ ಆಗಿತ್ತು ರೆಕಾರ್ಡ್ ಆಗ್ತುಂಟಲ್ಲ ಇನ್ಸ್ಟಾಗ್ರಾಮ್ ಪಂಡ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಬ್ಯಾನ್ ಮಾಡಿದ ಅಂತ ಇನ್ಸ್ಟಾಗ್ರಾಮ್ ನೋಡಿ ಇನ್ಸ್ಟಾಗ್ರಾಮ್ ಅವೇ ಇದ ಪಂಪೇರೆ ಕೆಲವರು ಮೊನ್ನೆ ತೂಯಿತೆ ಮೃಣಾಲ್ ಠಾಕೂರ ಅಂತ ಪಂಡ ಸ್ಟೇಟ್ಮೆಂಟ್ ಕೊಟ್ಟಿಲ್ಲ ಅವಳು ಎಂತ ಅದೇ ಸ್ಟೇಟ್ಮೆಂಟ್ ಕೊಡ್ತಿತ್ತಲ್ಲ ಪಂಡ ಎಂಕ್ ಎಂಚಿನ ಬಿಡ್ತಂಡ ಪೋಸ್ಟ್ ಮನ್ಪೊಲಿ ಪಂಡ ಬಟ್ ಬೇತಾಗ್ಲು ತೂಪುಣೆ ಐನ್ನೆ ಮಾತ್ರ ತೂಪುಣೆ ಪಂಡ ಅವೇ ಗೊತ್ತಾಗ ಜಡ್ಜ್ ಮಂಪುಣೆ IT ಜಡ್ಜ್ ಮಂಪುಣೆ ಅವೇ ಅಲ್ಲಿಗೆ ಚಾಯ್ಸ್ ಉಂಡದ ಬೋಡ್ತಂಡ ಎಂಚಿನ ಬೋಡ್ತಂಡ ಅಲ್ಲಿಗೆ 2 ಗಂಟೆನೇ ಪೋಸ್ಟ್ ಮಾಡ್ಬಿಡಿದ ಬೋಡ್ತನ ಪ್ರೈವೇಟ್ ಅಕೌಂಟ್ ಮಂಪುಣೆ ಅಲ್ಲಿ ಬೋಡ್ತನ ಅಲ್ಲ ಎಂಚಿನ ಬೋಡ್ತನ ಪ್ರೈವೇಟ್ ಪಡಿ ಐದು ಪಾಡದು ಅಲ್ಲಿಗೆ ತೂಪುಣೆ ಒಂದು ಬೇತಾಗ್ಲಿ ತೂ ರತ್ತಿಂದ ಬೊಕ್ಕದ ಅಲ್ಲಿ ಪೋಸ್ಟ್ ಮಾಡ್ಬಿಣೆ ಬೊಕ್ಕ ಬೊಕ್ಕಂಜ ಪನ್ಪೆ ಮಾತ ಮಾಡಲ್ ನಾಕಲ್ಲ ಅಂಚನಿ ಪನ್ಪೇರೆ ದಾದ ಬ್ಯಾಡ್ ಕಮೆಂಟ್ಸ್ ಬಂದಾಗ ಬ್ಯಾಡ್ ಕಮೆಂಟ್ಸ್ ಬರ್ಪುಣು ಅಕ್ಲ ಅಂಚ ಬ್ಯಾಡ್ ಕಮೆಂಟ್ಸ್ ಬರ್ಪುಣ ಅಂದ ಅಕ್ಲೆ ಪ್ರೈವೇಟ್ ಮಂತಲ್ಲ ಅಕ್ಲೆ ಪೋಸ್ಟ್ ಮಾಡ್ಪೋಲಿ ಆಕ್ಚುಲಿ ಅದಕ್ಕೆ ಫಾಲೋವರ್ಸ್ ಬೋಡಿ ಪುಣ ಫಾಲೋವರ್ಸ್ ಎಲ್ಲ ಅಕ್ಲೆ ನಾನು ಎಕ್ಕಲ ಮಾಡ್ಪೋಣೆ ಅವೇ ಪ್ರಾಬ್ಲಮ್ ಬ್ಯಾಡ್ ಕಮೆಂಟ್ ಮಾಡ್ಪುಣ ಒಂಜಿ ರೀಸನ್ ಮಾತ್ರ ಅದೇ ಪ್ರಾಬ್ಲಮ್ ನಿಜವಾಗಿ ಅಕ್ಲೆ ತುಯಿನೇಕೆ ಅಕ್ಲೆ ಬ್ಯಾಡ್ ಕಮೆಂಟ್ ಫಾರ್ನ್ ಅಡಿಕ್ಷನ್ ಅವು ಇನ್ಸ್ಟಾಗ್ರಾಮ್ ಬಂದಾಗ ಐಕೆ ಕನ್ವರ್ಟ್ ಆಗ್ಬೋದು ಪಂಡ ಫಾಲೋವರ್ ಕೆಲವರು ಏರಿ ಎಕ್ಸ್ಪೋಸ್ ಬಂತದ್ದು ಎಂಚ ಎಕ್ಸ್ಪೋಸ್ ಬಂದದ್ದು ತೋಪವೇರಿ ಅಕ್ಕಲ್ಲ ನಮ್ಮ ಮೈಂಡ್ ಎಂಚ ಟ್ರೀಟ್ ಆಗ್ಬೋದು ಫಾರ್ನ್ ಅಡಿಕ್ಷನ್ ಅವು ಅದೇ ಅದು ಒಂದು ಅಂಥದ್ದೇ ಒಂದು ಫಾರ್ನ್ ಟೈಪ್ ಅಂತ ಆಗ್ತದೆ ಅದು ಅಂಚ ಐಕ್ ಎಂಚ ಕನ್ನಡ ಪೇರು ಅಕ್ಕಲ್ಲ ಫಾಲೋವರ್ಸ್ ಅದು IT ಪುನಃ ಒರಿಯೆಲ್ಲ ಸರಿತನೆ ಇಪ್ಪೇರು ಅಂಚತ್ತೆ ಬಟ್ ಆಲ್ಮೋಸ್ಟ್ 90% ಇಪ್ಪುಣ ಐಟ್ ಅಲ್ಲ ಎಂಚ ಮನ್ಪೇರು ಅಲ್ಲದಲ್ಲ ಎಕ್ಸ್ಪೀರಿಯನ್ಸ್ ಎಂತ ಹೇಳ್ತಾರೆ ಅದಕ್ಕೆ ಅವಳದ್ದು ಎಂತ ಇನ್ಪುಟ್ ಇರೋದಿಲ್ಲ ನಮ್ಮ ಇದಕ್ಕೆ ವ್ಯಾಲ್ಯೂ ಇಲ್ಲ ಆದರೂ ಅವಳು ಫಾಲೋವರ್ಸ್ ಆಗಿರ್ತಾರೆ ಬೋಡ್ತನ ಏರಿ ಇರಲಿ ಉರ್ಫಿ ಜಾವೇದ ಕಾಲ ಆಡ್ತಿಲ್ಲ ಸುಮಾರಲ್ಲ ಕಚ್ಚಬದ ಅವಳಲ್ಲ ಕಚ್ಚಬಂಡಲ್ಲ ಇದು ಅಲ್ಲ ಅವಳ ಹೆಸರು ಕಚ್ಚಬದ ಅವಳೆಂಥದ್ದುಂಟು ಟ್ರೆಂಡಿಂಗ್ ಇತ್ತಲ್ಲ ಗೊತ್ತಾಗಲಿಲ್ಲ ಯಾರು ಬಿಗ್ ಬಾಸ್ ಅಲ್ಲಿ ಇದ್ಲ ಗೊತ್ತಾಗಲಿಲ್ಲ ಮುನಾರ್ ಫಾರೂಕಿ ಹಾಗೆ ಅಂಚ ಅವೇ ಬೊಕ್ಕ ಬೇತದ ಅದ ಪ್ರಾಬ್ಲಮ್ ಮನಿ ಅವೇ ಮನಿ ಪ್ರಾಬ್ಲಮ್ ಪಂಡ ಕೆಲವರೇ ಅಂಚ ಇತ್ತೆ ಮಾತೆರೆಗ್ಲ ಬೆಂದು ಜಾಬ್ ಅದ ನೆಕ್ಸ್ಟ್ ಲಾಟ್ರಿ ದಿಕ್ಲೆಕ್ಕ ಕಾಸು ಸಿಕ್ಕಣ ಅಂದೆ ಅಂಚ ಬೆಂದದ ಎಲ್ಲ ಅನ್ಕೊಂಡು ನಮ್ಮ ಮೈಂಡ್ ಅಂಚನೆ ಅಣ್ಣ ಏಪ ನಮ್ಮಲ್ಲ ಅಂಚನೆ ಸುಲಭ ಅಂಚ ಮನಿ ಅದೇ ಇನ್ಫ್ಲೂಯೆನ್ಸ್ ಮಾತೆಲ್ಲ ಆಂಡ್ರಾಯ್ಡ್ ತೂದು ನಮ್ಮಲ್ಲ ಸಿಗ್ಮಾ ರಿಯಲ್ ವರ್ಲ್ಡ್ ಅಂಚಜ್ಜಿ ಇದು ಎಂಕ್ಲ ಅಂಚನೆ ಬೆಂದು ತಿಂಗೊಂದು ಎಂಟನಾಗ ಮಿತ್ತಿದ್ದು ಹಲೋ ಕಾಸುಂದ ಮಾರ ಐನೊಂದು ಪಾಡು ಅಂತ ಬೇತಂಜಿನ ಪ್ರಾಬ್ಲಮ್ ನಮ್ಮನ್ನೇ ಪ್ರಾಬ್ಲಮ್ ಎಂತ ನಮ್ಮದೇ ಪ್ರಾಬ್ಲಮ್ ಎಂತ ಒಂದು ಇದೆ ಮನಿ ಬಕ್ಕದ ಅದು ಜವಾನಿಯರಿಗೆ ಇತ್ತದಾಗ್ಲಿಗೆ ಆಕ್ಲಿನ ಡ್ರೀಮ್ ಕಂಪ್ಲೀಟ್ ಅಂಪೇರ್ ಆಬಿಚ್ಚು ಮತ್ತೆ ಆಕ್ಲಿನ ಲೈಫ್ ಆಕ್ಲಿನ ಪ್ರೆಷರ್ ಲೈಫ್ ಫ್ಯಾನ್ಸಿ ಲೈಫ್ ಸ್ಟೈಲ್ಗೆ ಹೋಗ್ಬಿಡೆ ಇದು ತಗೊಂಡ ಇತ್ತೆ ಒರಿಯ ನಾರ್ಮಲ್ ಡ್ರೆಸ್ ಪಾಡ್ದೊಂಡ ఆయన జడ్జు అండి అయితే అంచి పాడది ఇతే ఒరియడే ఇప్పుడు ఐఫోన్ ఇప్పుడు ಐಫೋನ್ ಆಯ್ದತ್ತೆ ಒಂದು ಬೆಲೆ ತೆಪ್ಪಿ ಐಕ್ 3 ವರ್ಷ ಒಂದು EMI ಕಟ್ಟುವೆ ಅವಾಗ 3 ವರ್ಷದ ಲೈಫು ಆ ಮೊಬೈಲ್ ಗಾಂಡು ಪಂಡ ಒಂಜಿ ಬರ್ತದೆ ಇದನ್ನ ಬೈಕ್ ಓಕೆ ಕ್ರೇಜ್ ಇಪ್ಪು ಆಕ್ಲ ಇಂಚ ಫ್ಯಾಷನ್ ಬಟ್ ಅಂಚ ಅವೇ ಮೊಬೈಲ್ ಅವ ಮಾತ ಇಂಚನ ಡಿಪ್ರಿಷಿಯೇಟಿಂಗ್ ವ್ಯಾಲ್ಯೂ ಆತು ವ್ಯಾಲ್ಯೂ ಲಿಪ್ಪುಚಿ ನೆಕ್ಸ್ಟ್ಗೆ 3 ವರ್ಷ ಆದ್ಬೇಕು ಹೊಸ ಮೊಬೈಲ್ ತಿಪ್ಪುಂಡು ನೆಕ್ಸ್ಟ್ಗೆ ಐಕ್ ಬೆನ್ಪೆ 3 ವರ್ಷ ಯಾನ ನೆಕ್ ಪಿರಂಜ ನೆಕ್ ಬೆನ್ಪೆ ಅಂಚನೆ ಮನಿ ವೇಸ್ಟ್ ಆಗ್ಬಿಡಿ ಒಂಜಿ ಮನಿ ಅವೇ ಇತ ಜಾಬ್ ತುನಲ್ಲ ಅಂಚನೆ ಮನಿ ಪಕ್ಕ ಮಲ್ಲ ಸಾಚನ ಜಸ್ಟ್ ಪಣದ ಹುಣಾಯ್ತು ಅವೇ ಪ್ರಾಬ್ಲಮ್ಸ್ ಎಂಕ್ಲಣಿ ಮನಿ ಲಂಚನೆ ಇತ ಕಂಪನಿ ನಮ್ಮ ಬೆನ್ಪ ಆಯ್ ಆ್ಯಕ್ಚುಲಿ ಅದು ನಿನ್ನಾಡ್ದು ಅದೇ 20% ಇದು ಪುಣೆ 20% ಹತ್ತು 35% ಸಮಥಿಂಗ್ ಇನ್ಕ್ಲೂಡ್ ಟರ್ನ್ ಓವರ್ ಹಾಕು ಅವೇ ಅಂಚನೆ ಏರ್ಲಾ ಐತೆ ನಮ್ಮ 35% 2 lakhs ಮಂತ್ದ 100 ದಿಪ್ಪೇರು ನಮ್ಮ ಹಿಡ್ದು ಟರ್ನ್ ಓವರ್ ಮಂತ್ ಹಾಕಿ ಅಂಚ
ಆ ಕಂಪನಿ ನಮ್ಮನ್ನ ಬಿಲ್ಡ್ ಅಂಪುಡು ಅಕ್ಲೇನು ಬಿಲ್ಡ್ ಅಂಪ್ಲೇಕ 6 ಅವು ನನಂಜಿ ಪಂಪ ಇತ್ತ ಮಾತೆಲ್ಲ ಸ್ವಂತ ಅಂದೆ ಅನ್ಪೇರು ಓನ್ ಅನ್ಪೋಡು ಒಂಜಿ ಟೈಮ್ ಆನಾಗ ಬೇಲೆ ಅನ್ಪೇರು ಜನ ಪೂಜಿ ಮುಕ್ಲು ಮಾತ ಓನ್ ಮಾಡ್ದು ಅಪ್ಪಗ ಬೇಲೆ ಮನ್ಪೇರ ಜನ ಇಜ್ಜನಲ ಕಾದು ಅವನ್ ಟೈಮ್ ಬರ್ಪುಂಡು ಬರ್ಪುಂಡಿ ಮಾತೆಲ್ಲ ಓನ್ ಒಂದೇ ಬಲ್ತಂದಲ್ಲಿ ಎಂಕ್ಲ ಓನ್ ಪಂಪುಂದುಲ್ಲ ಫ್ಯೂಚರ್ ಮೇಬಿ ಮಾತೆಲ್ಲ ಓನ್ ಪೋಡು ಬಾಣ ಓನ್ ಇಪ್ಪೋಡು ಎಡ್ಡನೆ ಪಂಡ ಕೆಲವು ಕಂಪನಿ ఇప్పుడు జెన్యూన్ అది బెన్పోన్ అక్లి పండ ఏత్ బేలుండ ఆతే ఉన్ పేరు అక్లన ఎక్స్పెక్ట్ మం పోడ పండ ಬೇಲೆ ತಕಲ ಅಕ್ಲ ಬೇಲೆ ತಕಲ ತೋನ್ ಬೇರೆ ಎಡ್ಡ ಟ್ರೀಟ್ಮೆಂಟ್ ಬೇರೆ ಕೆಲವು ಕಂಪನಿ ನಮ್ಮ ಹೋಯಿನ ಕಂಪನಿ ಎಡ್ಡ ಟ್ರೀಟ್ಮೆಂಟ್ ಅಂತ ಬಂಗಾರ ಅಂಜನಕ ಬಂಗಾರ ಅಂಚನ ಮ್ಯಾನೇಜರ್ ನ ಬಂದಣ್ಣ ಜಾನಲ್ಲ ಬಂಗಾರದ ಜನಕ್ಕೆ ಮುಕ್ಕ ಅವೇ ಮಂಗಳೂರು ಅವೇ ನೆಂಚನ ಫ್ಯೂಚರಿಂದ ಆತಿಜ್ಜಿ ಫ್ಯೂಚರ್ ಉಂಡು ಫ್ಯೂಚರ್ ಉಂಡು ಮಂಗಳೂರು ಬರ್ಪುಂಡು ನಂಜಿ ಬಟ್ ಬೇಲೆದ ಲೆಕ್ಕಡು ಆತ ಡೆವಲಪ್ಮೆಂಟ್ ಇಜ್ಜಿ ಕರಿಯರ್ ಅಲ್ಲ ಯಾವ ವರ್ಷ ಬಾ ಕೂತ್ಕೊಂಡು ಮಾತಾಡಿ ಎಷ್ಟು ನಿಮಿಷ ಆಯ್ತು 16 minutes ಬೇರೆ ಟಾಪಿಕ್ ಹೊಡೆದ ಸೆಮಿನಾರ್ ಕೊಡ್ರೆ ಇದೆ ಇಲ್ಲಿದ್ದು ಕ್ರಿಯೇಟರ್ಸ್ ಮಾತಾಡಲ್ಲ ಮತ್ತೆ ಏಲಿಯನ್ಸ್ ಅದು ನೆಕ್ಸ್ಟ್ ಮಾತಾಡುವ ಇದು ಈಗ ಮಂಗಳೂರು ರೀಜನಲ್ಲಿ ಇದ್ದೇವಲ್ಲ ನಾವು ಈಗ ಮಾತಾಡಿಕೊಂಡು ಅದೇ ತುಳು ಕ್ರಿಯೇಟರ್ ಮಾತಾಡುವ ತುಳು ಕ್ರಿಯೇಟರ್ ತೂತ ನೀರನ್ನು ಸಾರಿ ಎಂಕ್ಲಾತಿ ತೂಪು ಜನ ತುಳು ಕ್ರಿಯೇಟರ್ ಮೂಲ ಹತ್ತು ಗ್ರೋ ಇಜ್ಜದ ಇಂಪ್ಯಾಕ್ಟ್ ಒಂದು ಕ್ರಿಯೇಟ್ ಮಂತಿದ್ದೇನೆ ಮುಲ್ಪ ಮಂದೇರಿ ಪಂಡ ಕೆಲವರಿಗೆ ಇಪ್ಪು ಕೆಲವರಿಗೆ ಆತಿಜ್ಜಿ ಬಡ್ತಂತ ತುಲ್ಲ ಆಯ್ತಾ ಓಲ ಎಂಟರ್ಟೈನ್ಮೆಂಟ್ ಸಿಸ್ಟಮ್ ಅಂಚನೆ ಮುಲ್ಪ ಅದು ಆತಿಡ್ಡಿಜ್ಜಿ ಪಂಡ ಮೂವಿಲ ಅಂಚನೆ ಮೂವಿ ಒಂಜಿ ಫಾರ್ಮುಲಾ ಎಪ್ಪುನು ಗೊತ್ತಾ ಬೇಡ ಎಂತಗೆ ಇಲ್ಲ ನಾ ಹೇಳುದು ಒಂದು ಮೂವಿಲ ಅಂಚನೆ ಬಟ್ ನಾ ತೂಂಡ ಮಾತು ಎಲ್ಲ ಒಂದೇ ಇರ್ತದೆ ಒಂದೇ ಫಾರ್ಮುಲಾ ಸ್ಟೋರಿ ಆಫ್ ಲೈನ್ ಒಂಜಿ ಫಸ್ಟ್ ಒಂದು ಸ್ಟೋರಿದ ಒಂಜಿ ಸ್ಟೋರಿದ ಮಲ್ಲ ಇಂಪ್ಯಾಕ್ಟ್ ಕೊಡ್ತಿತ್ತು ನೆಕ್ಸ್ಟ್ ಶುರು ಆಪುಂಡು ಜೋಕ್ ಕಂಟಿನ್ಯೂ ಆಪುಂಡು ಲಾಸ್ಟ್ ಮುಟ್ಟಲ್ಲ ಲವ್ ಸ್ಟೋರಿ ಅವಿ ಲವ್ ಸ್ಟೋರಿ ಇಪ್ಪುಂಡು ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ಮಿಕ್ಸರ್ ಗಲಾಟೆ ಅಂತ ಗಲಾಟೆ ಅಂಪೇರು ಆಂಡ ಅಂಚ ಪಂಡ ದಾದ ಒಂಜಿ ನ್ಯೂ ಟ್ರೈ ಮನ್ಪೋಡು ನ್ಯೂ ಟ್ರೈ ಅಂತ ಮುಲ್ಪುದಾಗ ಜನಕ್ಕೆಲ್ಲ ತುತ್ತೋನು ಜೇರು ನಾವು ಅದ ಅವು ಒಂಜಿ ಪ್ರಾಬ್ಲಮ್ ಕುಡ್ಲ ಫುಲ್ ಕಾಮಿಡಿ ಪಂಡ ಜನ ಫುಲ್ ಅಂಚನೆ ಕಾಮಿಡಿ ಮಾತೆಲ್ಲ ಸೀರಿಯಸ್ ಗಲಾಟೆ ಅನ್ನಗಲ್ಲ ಮರ್ಲು ಕಟ್ಟೊಂದೆ ಗಲಾಟೆ ಅಂತ ಫಿರ ಗಲಾಟೆ ಆದ ಫೋನಾಗ ಆಯನೊಟ್ಟಿಗೆ ಫಿರ ನಾನು ಪುಗೆಲೆ ಕೈ ಆಡೋದು ಒಪ್ಪೇರು ಕುಡ್ಲ ನಮ್ಮ ಘಟ್ಟದ ಆಯ್ಕೆ ಅದ ನಾನು ಪಂಡ ಕುಡ್ಲದಾಗ್ಲಿ ಏರ್ಲ ಘಟ್ಟದಾಗ್ಲಿ ಸೆಟ್ ಆಗಿದೆ ಎಂಗ್ಲು ಬೆಂಗ್ಳೂರು ಹೋಯ್ತಾರದ ಅಲ್ಪ ಲಂಚನೆ ಮುಲ್ಪದಾಗ್ಲು ಬೆಂಗಳೂರು ಹೋರ್ನಾಗ್ಲಿ ಒಂಜಿ ನರಕಾಗ ಮಾಡ್ಲಿಕ್ಕೆ ಎಂಕಲ್ ಅಂಚನೆ ಎಂಕಲ್ ಎಕ್ಸ್ಪೆಕ್ಟ್ ಮಾಡ್ಬಿಡೆ ಪಂಡ ಒಂಜಿ ಎಡ್ಡ ಟ್ರೀಟ್ಮೆಂಟ್ ಬೇರೆ ಫನ್ ಆದ ಟ್ರೀಟ್ಮೆಂಟ್ ಬೇರೆ ಅಂಚ ಎಕ್ಸ್ಪೆಕ್ಟ್ ಅಂತೀವ ಮಕ್ಕಳಿಗೆ ಕುಡ್ಲ ಲೇಖ ನಮಕ್ ಒಲ್ಲ ತಿಕ್ಕಂದ ಆಪಣ ಎಂಕ್ಲು ನಾನು ಪರ್ಸ್ಪೆಕ್ಟಿವ್ ಎಲ್ಲ ತಿಕ್ಕು ನಮ್ಮಲ್ಲಿ ತಿಂಕ್ ಮಾಡ್ಬಿಡಾಗ್ಲಿಲ್ಲ ಪೂಜೆ ಉಲ್ಪದಾಗ್ಲು ಅಂಡ ಒಂಚೂರು ಪಾಪ ಪುಣ್ಯ ಒಂಚೂರು ಅಲ್ಪದಾಗ್ಲು ಅವತ್ತಿದ್ಯಾ ನಾನು ಅವೇ ನಾನು ಶಿವಮೊಗ್ಗ ಹೋಯ್ತದ ಅಲ್ಪವ್ರ ಅಡ್ರೆಸ್ಗೆ ఏందనే ತುಂಡ ಅಡ್ರೆಸ್ ಪಣ್ಣಕ್ಕೆ ಏನಿದೆ ಪಾರಪಿಗೆ ఏందನೆ ಅಡ್ರೆಸ್ಗೆ ಏನಕ್ಕೆ ನಿಕ್ಕು ಇಂದು ಹಿಂದಿನ ಅಡ್ರೆಸ್ ನಂಗೆ ಗೊತ್ತಾಗಲಿಲ್ಲ ಪುನಃ ಕೇಳಿದೆ ನಾನು ಹತ್ರ ಅಡ್ರೆಸ್ ನಿಂಗೆ ಏನೋ ಕೈ ಇಟ್ಕೊಂಡು ಹೋಗಿ ಬಿಟ್ಬಿಡ್ಬೇಕು ನಿಂಗೆ ಅಂದು ಹಾಗೆ ಹೇಳಿದೆ ಅಡ್ಡಿ ಮಗ ಕಪ್ಪನ ಇಡುವುದಾಗಿದೆ ಅಲ್ಲಿ ಮಂಗಳೂರದ ಅಂಚನೆ ಅವೇ ಕ್ರಿಯೇಟರ್ನಾಕ್ಲು ಉಳ್ಳೇರು ಪಂಡ ಅವೇ ಪಂಡ ಮಾತೆಲ್ಲ ಆತು ಗ್ರೋವಿಜ್ ನೆಟ್ ಮಾರ್ಕೆಟ್ ಉಂಡು ಪಂಡ ಏರ ಟಾರ್ಗೆಟ್ ಮಂತ್ ನೆಕ್ ಫಸ್ಟ್ ಎಂಟರ್ ಆಪನ ಟ್ರೋಲ್ ಪೇಜಸ್ ಬೋಪೇರು ಆತೆ ಐದು ಬುಕ್ ನೆಕ್ಸ್ಟ್ಗೆ ತೂಪುಜೇರು ಕೆಲವರು ಎಕ್ಸೆಪ್ಷನ್ ಅದು ಹಿಂಗೆ ಎಂಜಿನ ಪಾಡ್ಕಾಸ್ಟ್ ಮಾಡ್ತಿರ್ತಾರೆ ಪವರ್ ಹೌಸ್ 6 ಡಿಫ್ರೆಂಟ್ ಟೈಮ್ ಅಂತ ಬೊಕ್ಕ ಕೆಲವರು ಶಟರ್ ಬಾಕ್ಸ್ ಓಕೆ ನಾಲೆಜ್ ಪಂಡ ಫಸ್ಟ್ಗೆ ಅದು ಎಡ್ಡೆ ಜನ ಕಂಟೆಂಟ್ ಪಂಡ ಒಚ್ಚ
ఓకే పెట్టి తిన్నాడు అవే అవెన్న ఒపీనియన్ ప్యూర్లీ బై ఎన్న వర్చి ఆ టాపిక్ ఇచ్చి క్యాన్సల్ కట్ ಆಕ್ಸೈಡ್ ಡ್ಯಾನ್ಸ್ ಅಂತ ಹೇಳ್ತಾರೆ ಏರ್ ನಮಿತ್ತು ಹೇಟ್ ಇಜ್ಜಂಕ್ ಬಟ್ ಪನ್ನೆ ಅದು ಆರೆ ಅವೇ ಇತ್ತೆ ನಾಲೆಜ್ ಡ್ಯಾಮ್ ಬಾಡ್ಸೋದು ಕನ್ನಡ ఒక ఫిల్మ్ ఇండస్ట్రీ ఎంకల ట్రై మంతొందుಲ್ಲ ಮೇ ಬಿ ಫ್ಯೂಚರ್ ఏ ಪಾಂಡ್ಲವರ ಎಂಕಲ್ ಪ್ಲ್ಯಾನ್ ಉಂಟು ಶಾರ್ಟ್ ಮೂವಿಲಾಗ ಅದು ಬೇಡ ಇಲ್ಲಿ ಇದು ಬೇಡ ಸೆಲ್ಫ್ ಪ್ರಮೋಷನ್ ಬಟ್ ಕಟ್ಟುವಂತ ಸೀನ್ ಕಟ್ಟುವಂಬ ಬೊಚ್ಚಾದ ಇಪ್ಪಟ್ಟು ಫರ್ಗೆಟ್ ಇಟ್ ಮಕ್ಕಳ ಡೆಂಜಿ ಪ್ರಾಬ್ಲಮ್ಸ್ ಬುಕಾತೆ ನಾನು ಮೇ ಬಿ ಕಾಲೇಜ್ ಲೈಫ್ ಅದು ಬೇರೆ ಟೈಮ್ಗೆ ಇಲ್ವಾ ಕಾಲೇಜ್ ಇನ್ನೊಂದು ಪಾಡ್ಕಾಸ್ಟ್ ಕಾಲೇಜ್ ಟೈಮ್ ಅಂಚ ಬೇರೆ ಮುಲ್ಪದಾಗ ರಾತ್ರಿ ಸೈಂಟಿಫಿಕ್ ಇಜ್ಜಿರದ ಉಳ್ಳೇರ ಹೆಂಕಂಚ ಇಪ್ಪೇರು ಅಂಡ ಮುಲ್ಪದಾಗ್ಲು ಏನು ಎಕ್ಸ್ಪ್ರೆಸ್ ఉంటుంది ಇರ್ಬೋ ಅಕ್ಲೆಗೆ ದಾದಾಪು ಉಂಡ ಎಂಕುಲು ಪಾತ್ರ ನಾಕ್ ಅರ್ಥ ಬೇರೆ ಎಂತ ಉಂಟು ಟಾಪಿಕ್ ಚೇಂಜ್ ಮಾಡೋಲ್ಲ ಬೇರೆ ಹಾಂ ಯಾವುದು ಅದು ಏಲಿಯನ್ಸ್ ಮಾತಾಡೋದು ಏಲಿಯನ್ಸ್ ಮಾತಿಲ್ಲ 2 ಇಯರ್ ಟೈಮ್ ಔಟ್ 22 ನಿಮಿಷ ಆಗಿದೆ ಫಸ್ಟ್ ಏಲಿಯನ್ಸ್ ಮುಂದೆ ಬರ್ತದೆ ಲೈಫ್ ಮಾಡ್ತೆ ಇದು ರಿಯಲ್ ಲಕ್ ಆರ್ ರಿಯಾಲಿಟಿ ಲಕ್ಕಡ ರಿಯಾಲಿಟಿ ಲಕ್ ರಿಯಾಲಿಟಿ ರಡ್ಡಲ ಲಕ್ ಬಿಹಾವರ್ಸ್ ನಿಕ್ಕರಲ್ಲ ರಡ್ಡಲ ಸೇಮ್ 50-50 ಆಫ್ ದ ಪಾರ್ಟ್ ಲಕ್ಕ ಎಂಕ್ ಲಕ್ಕದ ಪೂಜ್ ನಾ ಲಕ್ ಮೇ ಬಿ ಲಕ್ಕಲ್ಲ ಬೋರ್ಡು ಇದು ಲೈಫ್ ನಿಂಗೆ ಈಗ ಥಿಂಕ್ ಮಾಡು ಲೈಫ್ ಅಂದರೆ ಇಡೀ ಸೋಲಾರ್ ಸಿಸ್ಟಮಲ್ಲಿ ಎಲ್ಲಿ ಅಲ್ಲ ಸೋಲಾರ್ ಸಿಸ್ಟಮ್ ಯೂನಿವರ್ಸಲ್ಲಿ ಮಂಗಳೂರಲ್ಲ ಸಾರಿ ಅರ್ಥಲ್ಲಿ ಮಾತ್ರ ಲೈಫ್ ಉಂಟು ಅಂತ ನಿಂಗೆ ಈಗ ಥಿಂಕ್ ಮಾಡ್ಪುಣಗ ಎಂಚ ಒಂದು ಲೈಫ್ ಎಂಚ ಬೇತೆ ಕಡೆ ಬೇತಟ್ಲು ಇಪ್ಪೆರ ಪಣ ಜಸ್ಟ್ ನೆಟ್ಟೆ ಇಪ್ಪೆರ ಕೆಲವರು ಇಪ್ಪೇರು ಏಲಿಯನ್ಸ್ ನಂಬುಜೇರಿ ಏಲಿಯನ್ಸ್ ಥಿಂಕ್ ಮಂಬುಜೇರಿ ಪಂಡ ಒಂದು ಲಕ್ಕೆ ಲಕ್ಕ ಅವ್ರ ರಿಯಾಲಿಟಿ ಪಂಡ ಇಂಚಿನ ಮಸ್ತ್ ಇಪ್ಪುಣ ಅದು ಅಪುಣ ಅದು ಹಿಂಗೆ ಇರ್ತದಂತ ಇಂಕ್ಲ ಅಂಚನೆ ಅಪ್ಪು ಒಂದೇ ಮರ ಆಯ್ತಲ್ಲ ಅಂಚನೆ ಭೂಮಿ ಅಂಚನೆ ಉಪ್ಪು ಒಂದು ಆಪುಂಡು ದಾಯಪಂಡ ಇಂದ ಇತ್ತೆ ಹೂಲ ಮರ ಆತಿ ಆಯ್ತು ಜಾತಿ ಒಂಜೆ ಪೂಜಿ ಮಾತ್ರ ಒಂಜೆ ಮರ ಆದಿತ್ತು ಬೇತೆ ಬೇತೆ ಇಪ್ಪುಂಡೆ ಬೇತೆ ಬೇತೆ ಕಡೆಟ್ಲ ಅದೇ ಇಪ್ಪುಂಡು ಅವೇ ಕೆಲವು ಅದು ಅವೇ ಥಿಯರಿ ಉಂಟು ಕೆಲವು ಇದೆ ಒಂಜಿ ಪ್ರೊಬಬಿಲಿಟಿ ಥಿಯರಿ ಬರ್ಪುಂಡು ಅದು ದೊಡ್ಡ ಬೌನ್ಸರ ಬೇಡ ಆಯ್ಲಿ ಎಲ್ಲ ಹೇಳ್ತಾನ ನಾ ಟಾಪಿಕ್ ಮುಗಿಸ್ತೇನೆ ಅವೇ ಪ್ರೊಬಬಿಲಿಟಿ ಬರ್ಪುಂಡು ಐಟಿ ಎಂಚಿನ ಲಕ್ದ ಪ್ರೊಬಬಿಲಿಟಿ ಇತ್ತೆ ನಮ್ಮ ಸೋಲಾರ್ ಸಿಸ್ಟಮ್ ಅಡಿಯತ್ತೆ ನಮ್ಮ ಅರ್ಥದ ನಮಕ್ ನೋನ್ ಅದು ಗೊತ್ತಿಪ್ಪುನ ಎಲಿಮೆಂಟ್ಸ್ 115 118 ಅಲ್ಲ ಅಷ್ಟೇನಾ ಅದೇ ರಡ್ಡು ಜಾಸ್ತಿ 110 ಪ್ಲಸ್ ಆರ್ ಮೈನಸ್ ನಿನ್ನದು 2 ಯಾವ ಅದೇ 115 ಮೈಪುಣ ಇಟ್ಟು 115 ಮಾಡಿ 115 ಆಂಬುಲೆನ್ಸ್ 115 ఇప్పుడు హైట్ ఇత ನಮ್ಮ ಬಾಡಿ ಇಪ್ಪುಣೆ ಹೈಯೆಸ್ಟ್ ಇಪ್ಪುಣೆ ಕಾರ್ಬನ್ ಹೈಟ್ ಒಂದು ಕಾರ್ಬನ್ ಹೈಡ್ರೋಜನ್ ಬೊಕ್ಕ ಅದೊಂದು ಬೊಕ್ಕ ಬಾಕಿ ಬರ್ಪುಂಡು ನಾವು ಪೂರ ಎಕ್ಸ್ಪ್ಲೇನ್ ಅದೇ ಇತ ಕಾರ್ಬನ್ ದಾಂಡಲ್ಲ ಇತ ಮಾತು ಆಲ್ಮೋಸ್ಟ್ ಜೀವ ಇಪ್ಪುಣೆ ಇಟ್ಟು ಮಾತು ಇಪ್ಪುಣೆ ಕಾರ್ಬನ್ ಆರ್ಗ್ಯಾನಿಕ್ ಪಂಡ ಆರ್ಗ್ಯಾನಿಕ್ ಐಟಮ್ ಇಪ್ಪುಣೆ ಮಾತ ಕಾರ್ಬನ್ ಇಪ್ಪುಣೆ ಜಾಸ್ತಿ ಇತ್ತ ಕಾರ್ಬನ್ ಇಪ್ಪುಣದ ಕಾರ್ಬನ್ ಆಟಮ್
ಕ್ಯಾಮರಾಸ್ ಕಾರ್ಬನ್ ಇರ್ತಲ್ಲ ಇಲ್ಲಿ ಕಾರ್ಬನ್ ಇರ್ತಲ್ಲ ಅವು ಮಿಕ್ಸ್ ಆಪುನ ಚಾನ್ಸ್ ಮಿಕ್ಸ್ ಅದು ಅವು ಬಾಡಿ ಕಾರ್ಬನ್ ಮಿಕ್ಸ್ ಆಪುನ ಚಾನ್ಸ್ ಇಪ್ಪುಣತ ಅವು ಏಪಲ ಲಿಮಿಟೆಡ್ ಇಪ್ಪುಣೆ ಪಂಡ ಇತ ಯೂನಿವರ್ಸ್ ಇನ್ಫೈನೈಟ್ ಅದ ಕನ್ಸಿಡರ್ ಮನ್ಪೈ ಇಡೀ ಯೂನಿವರ್ಸ್ ಇನ್ಫೈನೈಟ್ ಅದ ಕನ್ಸಿಡರ್ ಮನ್ಪೈ ಇನ್ಫೈನೈಟ್ ಟೈಮ್ಸ್ ಇನ್ಫೈನೈಟ್ ಉಂಡು ಪನ್ಪ ಲೆಕ್ಚರ್ ಒಳ್ಳೆ ತೂಪು ಜೇರಿ ಎಲ್ಲ ಅಲ್ಲ ಕೊಡ್ಚೆ ಪನ್ಪ್ಯಾನ್ ಟೈಮ್ ಅವಡ್ ಇನ್ಫೈನೈಟ್ ಟೈಮ್ ಇರ್ತದೆ ಇಪ್ಪುಣು ಅವು ಮಿಕ್ಸಪ್ ಆಪುಣ ನಂದು ಇಪ್ಪುಣದ ಎಂಚಿನ ಒಟ್ಟಿಗೆ ಬಾಂಡ್ ಆಪುಣ ಅವು ಲಿಮಿಟೆಡ್ ಪಂಡ ಪ್ರೊಬಬಿಲಿಟಿ ಇಪ್ಪುಣು ಪಂಡ ಪ್ರೊಬಬಿಲಿಟಿ ಪಂಡ ಎಂಜಿನ ಗೂಗಲ್ ಕನ್ನಡದಲ್ಲಿ ಈಗ ಹೇಳ ಪ್ರೊಬಬಿಲಿಟಿ ಅಂತಂದು ಸಂಭವನೀಯತೆ ಪಂಡ ಆತು ಸಲ ಆವಲಿಂದ ಮಿಕ್ಸ್ ಪಂಡ ಇತ್ತ ನಮ್ಮ ಬಾಡಿದ ಅಂಚಿನಣ್ಣೆ ರೆಪ್ಲಿಕೇಟ್ ಈತ್ ಸಲ ಆವಲಿಂದ ಒಂದು ಲಿಮಿಟ್ ಇಪ್ಪುಂಡು ಅವು ಯೂನಿವರ್ಸ್ ಕಂಪೇರ್ ಮಂಪುನಾಗ ಪಂಡ ನಮ್ಮ ಸೌರಮಂಡಲ ಸೇರ್ಪದು ಮಾತ್ರ ಸ್ಟಾರ್ಸ್ ಮಾತ್ರ ಸೇರ್ಪದು ಕನ್ಸಿಡರ್ ಮಂಪುನಾಗ ಗ್ಯಾಲಕ್ಸಿ ಮಾತ್ರ ಸೇರ್ಪನಾಗ ಅವು ರಿಪೀಟೆಡ್ ಆರ ಸ್ಟಾರ್ಟ್ ಒಂಜಿ ಪಾಯಿಂಟ್ ಹಿಡ್ದು ಇತ್ತ ಇಂದೊಂಜಿ ಇಪ್ಪುಂಡು ಇಂದೊಂಜಿ ಅರ್ತ್ ಇಂದೊಂಜಿ ಪಿರೊಂಜಿ ಅರ್ತ್ ಇತ್ತ ಮುಲ್ಪ ಒಂದು ಆಪುಣದ ಮಿಕ್ಸಪ್ ಆಪುಣ ಒಂದು ಕಾಂಬಿನೇಷನ್ ಇಪ್ಪುಣದ ಯೂನಿವರ್ಸ್ದ ಇಂಚ ಪೋನಾಗ ವಾಯ್ಡ್ ಆ ಮಿಕ್ಸಪ್ ಆಪುಣ ಒಂಜಿ ಪಾಯಿಂಟ್ ಒಂಜಿ ಮಿಕ್ಸಪ್ ಆಪುಣ ಒಂಜಿ ಮಿಕ್ಸಪ್ ಆಪುಣ ನೆಂಪು ಇತ್ತ ಒಂಜಿ ಪ್ಲೇಸ್ ಉಂಡು ಒಂದು ಅರ್ತ್ ಒಂದು ಪಿರೊಂಜಿ ಅರ್ತ್ ಬೋರ್ ಆಗ್ತದ ತುಂಬ ಮಸ್ತ್ ವೀವಿಂಗ್ ದಿಸ್ ಫಾರ್ ಲೆಕ್ಚರಿಂಗ್ ಆಯ್ತಾ ಅಂದೆ ಅವೇ ಈತ ಅರ್ಥ ಇಪ್ಪಣತ ಈತ ಅವು ಈತ ನಮ್ಮ ಮುಲ್ಪಡ್ದು ಪೋಂದಿಲ್ಲ ಅರ್ಥ ಬಡ್ದು ಪೋಂದಿಲ್ಲ ನೆಕ್ಸ್ಟ್ ಬಿಟ್ಟು ಅದು ಮಿಕ್ಸಪ್ ಆಪಣ ಅಂದು ಇಪ್ಪಣತ ಹೆಂಜಿನ ಕಾಂಬಿನೇಷನ್ ಅವು ಒಂಜಿ ಅರ್ಥಕ್ಕೆ ಒಂಜಿ ಮುಗಿಯುಂಡು ಮುಗಿಯುಂಡದತ್ತು ಆತ ಮಿಕ್ಸಪ್ ಆಪಣ ಟ್ರೈ ಆಪಣು ನೆಕ್ಸ್ಟ್ ಅವು ಐಟದ ಲೈಫ್ ಫಾರ್ಮ್ ಆಪುಜಿ ನೆಕ್ಸ್ಟ್ ಅಂಚನೆ ಮಿಕ್ಸಪ್ ಆಪಣ ಫಾರ್ಮ್ ಆಪುಜಿ ಅಂಚನೆ ಆದಾದು ಒಂಜಿ ಟೈಮ್ ಅವು ರಿಪೀಟೆಡ್ ಆಪಣ ಅಂದಿಪ್ಪುಜಿ ಪಂಡ ರಿಪೀಟೆಡ್ ಸ್ಟಾರ್ಟ್ ಆಪುಂಡು ಇತ್ತ ಅರ್ಥದನೆ ಕಾಂಬಿನೇಷನ್ ಮಸ್ತ್ ಸೈಡ್ ರಿಪೀಟೆಡ್ ಸ್ಟಾರ್ಟ್ ಆಪುಂಡು ಅಪಗದಾದ ಆಪುಂಡು ಅವೇ ಲೈಫ್ ಫಾರ್ಮ್ ಆಪುಣಂದು ಥಿಯರಿ ಅವೇ ಅಂಚ ನಿಜ ತುಂಡ ನಮ್ಮ ಅರ್ಥಲ ಕಣೆ ಮಸ್ತ್ ಅರ್ಥ ಉಂಡು ಪಂಡ ಅವು ಕಾಂಬಿನೇಷನ್ ಉಂಟದ ಮಾತಾ ಕಾಂಬಿನೇಷನ್ ಕಾಂಬೈನ್ ಆನಾಗಲ್ಲ ಇನ್ಫಿನಿಟ್ ಅಂತ ಕನ್ಸಿಡರ್ ಮಂತಂಡ ಮಸ್ತ್ ಇನ್ಫಿನಿಟ್ ಅರ್ಥ ತಿಕ್ಕೊಂಡು ಪಂಡ ಒಂಜಿ ಸೈಡ್ ಕಾಂಬಿನೇಷನ್ ಅವು ನೆತ್ತಾತ ರೆಪ್ಲಿಕೇಟ್ ಆಪುಂಡು ನೆಕ್కి ಐತ ಬರ್ತುಂಡ ಎಂದುವೆ ಸಿಚುವೇಷನ್ ಪಂಡ ಇತ್ತು ಯಾನ್ ಮುಲ್ಪ ಪಾತ್ರ ಪಿರೊಂಜಿ ಅರ್ಥನೆ ಇಂಚನೆ ಕಾಂಬಿನೇಷನ್ ಆವೊಂದು ಇಪ್ಪುಂಡು ಒಂದು ಪಂಡ ಮಾತ ಪಾಸಿಬಿಲಿಟಿ ಆಂಚ ಇಪ್ಪುಂಡು ಒಂದು ಅವೇ ಪ್ಯಾರಲಲ್ ಯೂನಿವರ್ಸ್ ಪನ್ಪೆರ್ತ ಅಂಚ ಲೂಪ್ ಶಾಲೆ ಉಂಡು ಅಂಚ ಏಲೇನು ಇಪ್ಪೆರೊಂದು ಆಪುಂಡು ಲೂಪ್ ಆಪುಣೆ ಲೂಪ್ ಅದೇ ಲೂಪ್ ಆಗುದು ಲೂಪ್ ಆವೊಂದು ಒಂಜಿ ವಸ್ತುಗು ಒಂಜಿ ಏತ್ ಪೊರ್ತು ಬಡಿತನಲ್ಲ ಏತ್ ಪೊರ್ತ ಏತ್ ಸರ್ತಿ ಬಡಿತನಲ್ಲ ಒಂದು ರಿಪೀಟ್ ಆದು ಫಾರ್ಮ್ ಒಂದು ಈಸಿ ಮಣ್ಣಾತನ ಇತ್ತ ನೆತ್ತ ಮೋಲ್ಡ್ ಇಪ್ಪುಂಡು ಇಂದೆಂಕಲ ಮಲ್ಪುಂಡು ಮೋಲ್ಡ್ ನೆನಪು ಅರ್ಥದ ಮೋಲ್ಡ್ ಒಂಜಿ ಫ್ಯಾಕ್ಟರಿ ಎಲ್ಲ ಕೆಪ್ಪುಂಡು ಮೋಲ್ಡ್ ಅಚ್ಚಿ ಇಪ್ಪುಂಡು ಉದ್ದೋದು ಹೋಪುಂಡು ಅವೇ ಆ ಕಂಪನಿ ಬೇತೆ ಮೋಲ್ಡ್ ಇಪ್ಪುಂಡು ಗೊತ್ತಣ್ಣ ಮೋಲ್ಡ್ ಅದೇ ಪಂಡ ಆ ಕಂಪನಿ ಮಸ್ತ್ ಮೋಲ್ಡ್ ಇಪ್ಪುನಿ ಒಂಜಿ ಸಲ ಒಂಜಿ ಮೋಲ್ಡ್ ಯೂಸ್ ಮಂತ ನೆಕ್ಸ್ಟ್ ಟೈಮ್ ಬೇತೆ ಮೋಲ್ಡ್ ಯೂಸ್ ಮಂತ ಅಂಚನೆ ಮೋಲ್ಡ್ ಯೂಸ್ ಮಂತ ಒಂಜಿ ಟೈಮ್ ಒಂಜಿ ಬ್ಯಾಚ್ ಅವೇ ಸ್ಟಾರ್ಟ್ ಆಪುಂಡು ಪಿರ ಅವೇ ಪ್ರಾಡಕ್ಟ್ ತಿಪ್ಪುನಿ ಅಂಚನಾಗ ಕಂಪನಿ ಮಾಸ ಅಂತ ಬರಕ್ಕೆ ಒಂಜಿ ಬ್ಯಾಚ್ ಮುಗಿದದ ಬೊಕೊಂಜಿ ಬ್ಯಾಚ್ ರೆಡಿ ಆಪುಂಡು ಅಂಚನೆ ಪಂಡ ಒಂಜಿ ಟೈಮ್ ಕಣ ನಿಕ್ ಲೂಪ್ ಸ್ಟಾರ್ಟ್ ಆಪುಂಡು ಅವೇ ಅವು ನಿಕ್ ಎಂಚ ಪನ್ಪೊಲಿ ಪನೊಲಿ ಮಾತ್ ಸೈಡ್ ಅವಂದು ಇಪ್ಪುಂಡು ಲೂಪ್ ಇತ್ತ ನಮ್ಮ ಲೂಪ್ ಅವ ನಮ್ಮ ಕ್ರಿಯೇಟ್ ಆಪುಜ ಇತ್ತ ಎಂಚ ಇತ್ತ ಬಡ್ತಂಚುಕ ಇತ್ತ ನಮ್ಮನ್ನು ರೋಬೋಟ್ ಒಂದು ಕನ್ಸಿಡರ್ ಅನ್ಪೊಲಿ ಬಡ್ತಿಲ್ಲ ನಿಕ್ ಮೊನ್ನೆ ಪಂಡದಲ್ಲ ಬೈಕ್ ಅವೇ ಅವಳು ಅಂಚನೆ
ಇತ ನಾರ್ಮಲ್ ರೋಬೋಟ್ಗೆ ಮಂಪುನಾಗ ನಮ್ಮನ್ನು ಪ್ರೋಗ್ರಾಮ್ ಅಂತದ ಕಡಪುಂಡೆ ಪನ್ಕ ಬರ್ತಂಡ ಇದು ಫ್ಯೂಚರ್ಡ್ ಅನ್ನಗ ನೆಕ್ಸ್ಟ್ ದ ಎ ಐ ಪುಂಡತಲ್ಲ ಪನ್ಕ ಅವು ಲಂಚನೆ ನೆಕ್ಸ್ಟ್ ವರ್ಷನ್ ಐಕ್ ನಮ್ಮ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಕೊರಿಯಾ ನೆಕ್ಸ್ಟ್ಗೆ ಐಕ್ ನಮ್ಮ ನೆಕ್ಸ್ಟ್ಗೆ ಅಪ್ಡೇಟ್ ಕೊರ್ಪ ಪಂಡ ಐಕ್ ಸೆಲ್ಫ್ ಹೀಲ್ ಮಂಪುಣ ಗೊತ್ತಂಡ ಸೆಲ್ಫ್ ಚಾರ್ಜ್ ಮಂಪುಣ ಅವು ಅಂಚನೆ ನಮ್ಮ ಲಂಚನೆ ನಮಕ್ ಬೋರ್ಡ್ ನಮ್ಮ ಮನಸ್ಸಂಪ ಸೆಲ್ಫ್ ಚಾರ್ಜ್ ನಮಗೆ ಅದ್ರ ಫೆಟ್ಟಾನ ಆಟೋಮೆಟಿಕ್ ಹೀಲ್ ಆಪುಂಡು ನಮ್ಮ ಲಂಚನೆ ಪಂಡ ನಮ್ಮ ಒಂಜಿ ರೋಬೋಟ್ ಏರ ಬತ್ತು ಕ್ರಿಯೇಟ್ ಮಂತನೆ ಆಯ ನಮ್ಮ ಗಾಡ್ ಪನ್ಪ ಗೊತ್ತಂಡ ಐನಂಕ್ಲು ಗಾಡ್ ಪನ್ಪ ಪಂಡ ನಮ್ಮನ್ನು ಕ್ರಿಯೇಟ್ ಮಂತ ನಮ್ಮ ಗಾಡ್ ಪನ್ಪ ನಮಕೊಂದು ಲಿಮಿಟೇಷನ್ ಕೊಡ್ತೇವೆ ಗೊತ್ತಂಡ ಈತಂದು ಸೂಪರ್ ಪವರ್ ಯೂಸ್ ಅಂಪೇರ ಆಪುಜಿ ಗಾಡ್ ಯೂಸ್ ಅಂಪುಲಿ ಬಟ್ ಅವು ಆಯನ ಪ್ರೋಗ್ರಾಮಿಂಗ್ ಇತ್ತಂಕ್ಲೆ ಬೋಡಿತಂದ ಎನ್ನ ಎ ಐಡ್ ಫೀಚರ್ಡ್ ಯಾನ ಒಂಜಿ ರೋಬೋಟ್ ಮಂತೆ ಯಾನ ರೋಬೋಟ್ಗೆ ಯಾನ ಈತ ತಿಮ್ಮಂಪೊಂದು ಸೆಲೆಕ್ಟೆಡ್ ಈತ ಬೌಂಡ್ ಸೆಟ್ ಮಂಪೊಲಿ ಸೆಟ್ ಮಂಪೊಲಿ ಬಟ್ ಎಂಕ್ಲೆಗೆ ಬೌಂಡ್ ಸೆಟ್ ಮಂತೀರಿ ನಮ್ಮ ಕ್ರಿಯೇಟರ್ ಏರ್ಲದ ಇಪ್ಪಡು ದೇವರು ಎಂಕ್ಲದ ಅಲಜ್ಜಿ ನಮ್ಮ ಏರಿಯಾ ಬ್ರಹ್ಮ ಮನ್ಪೆ ಬ್ರಹ್ಮ ಕ್ರಿಯೇಟ್ ಮಾಡಿದ್ದು ಎಂಚ ನಮ್ಮಲ್ಲಿ ಒಂಜಿ ರೋಬೋಟ್ ಏರ ಬತ್ತು ಕ್ರಿಯೇಟ್ ಮಾಡ್ತಾನೆ ಪಂಡ ಎಂಕ್ಲೆ ಈತಂದು ಲಿಮಿಟೇಷನ್ ಮಂತೀರಿ ಇತ್ತ ಬೋಡ್ತು ತೂಕ ದುಮ್ಮದ ಕಾಲಡ್ ಪವರ್ ಸೂಪರ್ ನ್ಯಾಚುರಲ್ ಪವರ್ ಇತ್ತಂಡು ಕೆಲರು ಮತ್ತು ಆತ ಲೀವ್ ಮಂತು ನಿಂತಿರು ಗೊತ್ತಂಡ ಇತ್ತದ ಕೆಲವು ಥಿಯರಿ ಆಪುಂಡು ಇಂಕೆ ಗೊತ್ತಂಡ ಇತ್ತ ದುಮ್ಮದ ಕೆಲವು ನೆಟ್ ಟೈಮ್ಡ್ ಈಜಿಪ್ಟ್ ಉಂಡು ಕೆಲವು ಪಂಡ ಈ ಕಿಂಗ್ ಈತ ರೂಲ್ ಬಂದಿರು ಈತ ಟೈಮ್ ರೂಲ್ ಬಂದಿರು ಅಕ್ಲ ರೂಲ್ ಟೈಮ್ ಏತುಂಡು ಬಂಡ 22,000 ಇಯರ್ಸ್ 23,000 ಇಯರ್ಸ್ ಅಂಚುಂಡು ಆತು ವರ್ಷ ರೂಲ್ ಬಂದಿರಂದು ಗೊತ್ತಂಡ ಇತ್ತ ಕೃಷ್ಣನ ಅಂಚನೆ ತ್ರೇತಾಯುಗ ಅಲ್ಲ ಮಹಾಭಾರತದ್ದು ದ್ವಾಪರ ಯುಗ ತ್ರೇತಾಡ್ ರಾಮಾಯಣ ಆತನದ ತ್ರೇತದಲ್ಲಿ ರಾಮಾಯಣ ನೋಡಂತೆ ಗೂಗಲ್ ಇಲ್ವಾ ಬ್ಯಾವರ್ಸಿ ಅವೇ ಕನ್ಸಿಡರ್ ಬಂತು ತ್ರೇತ ಫಸ್ಟಿಗೆ ಒಂದು ಸತ್ಯಯುಗ ತ್ರೇತ ದ್ವಾಪರ ಕಲಿ ನಾಲ್ಕು ಯುಗ ಅಲ್ಲ ಹೌದಾ 4 ಯುಗ ರಾಮಾಯಣದ್ದು ಮತ್ತೆನಾ ಫಸ್ಟ್ ರಾಮಾಯಣ ಮತ್ತೆ ಅಲ್ಲ ಇದು ಮಹಾಭಾರತ ಗೋಳಿ ಮಗಲಿ ಕೃಷ್ಣ ವೈಟ್ ಮತ ಬೈದಿದ್ರು ವೈಟ್ ಮತ ಬರ್ತದೆ ಆ ರೆಡ್ ಪಾರ್ಟ್ ಬರ್ಬೇಕು ಅದನ್ನ ಕೃಷ್ಣ ಅಂಚನೆ ಲಾಂಗ್ ಟೈಮ್ ಮಸ್ತ್ ವರ್ಷ ಇತ್ತೇರು ಅಂಚನೆ ಇತ್ತೆ ಎಂಕ್ಲು ಅವೆಂಚೋತಂಡ ಐತೆ ಇಂದು ಆತನೇ ರಾಮಾಯಣ ಆತನೇ ಮಹಾಭಾರತ ಬುಕ್ಕ ದುಂಬು ತ್ರೇತಾಯುಗಲ್ಲ ಸರಿ ಅವೇ ಎಂಚನೆ ಮಹಾಭಾರತ ಹನುಮಂತಿ ಇಂದು ಅರ್ಜುನನ ಧ್ವಜತ್ತ ಮಿತ್ತಿ ಫುಲ್ ನಂದು ಅವೇ ಅವು ಪಂಡ ಆತ ಲಾಂಗ್ ಉಳ್ಳೆ ಅಂದು ಪಂಡ ದುಂಬು ನಮ್ಮ ಕ್ರಿಯೇಟರ್ ಎಂಚ ಸೆಟ್ ಬಂದ ಆತ ಲಿಮಿಟೇಷನ್ ಇತ್ತು ಪಂಡ ಲಾಂಗ್ ಲೈಫ್ ಎಂಕೆಂಚ ಪಡದುಂಡ ಐತೆ ಲಾಂಗ್ ಲೈಫ್ ಬದುಕುನ ಈತ ಆಕಲು ಸೈತೇರು ಈತ ನಮ್ಮ ಪಾಪ್ಯುಲೇಷನ್ ಉಂಟು ಸ್ಪ್ರೆಡ್ ಆಗುಂಟು ಗೊತ್ತಾನ ಮಲ್ಲ ಈತ ಅಕ್ಲಿತ್ತ ಆನ್ಸೆಸ್ಟರ್ ಅಕ್ಲಿಗೆ ಲಾಂಗ್ ಲೈಫ್ ಇತ್ತು ಅವು ನೆಕ್ಸ್ಟ್ ಪಾಸ್ ಆನ್ ಆನಾಗ ಅಕ್ಕಲ ಲೈಫ್ ಉಂಡತ ಎಂಕ್ಲೆಗ್ ಇಂದು ಆಯ್ನ ಸ್ಪ್ರೆಡ್ ಆಯ್ನ ಅಕ್ಕಲ ಲೈಫ್ ಈತ ಎಂಕ್ ದುಂಬು ಪನ ಅಂತಾರೆ 100 ವರ್ಷ ಬದುಕು ಅಂತ ಇತ್ತು ಮ್ಯಾಕ್ಸಿಮಮ್ ಪಂಡ 70 ಅಷ್ಟೇ ಅದಕ್ಕಿಂತ ಜಾಸ್ತಿ ಕಮ್ಮಿ ಒಂದು ನಾನೇ ಬಿಸಡಿ ಬೆಳ ಕೈ ಬೆರಳು ಆತ ಪಂಪೊಲಿ ಪಣ ಆತೆ ಎಂದು ಲೈಫ್ ಸ್ಪ್ಯಾನ್ ಇಪ್ಪಣೆ ಅವೇ ಅದು ಹಾಗೇನೆ ಅಂದರೆ ಎಂಕ್ಲಂಜ ಅಂಚೆ ಲಿಮಿಟೇಷನ್ ಬಂದೇರು ಎಂದು ಪಂಡ ಸ್ಪ್ರೆಡ್ ಆಗಿ ಹೋಗ್ಬೋದು ಯಾರು ಓಲ ಟಾಪಿಕ್ ಇತ್ತೆ ಓಲ ರೋಬೋಟ್ ಇತ್ತೆ ನಮ್ಮ ರೋಬೋಟ್ ಅಂಚನೆ ನಮ್ಮನ್ನು ಬಡ್ತುಂಡ ನೆಕ್ಸ್ಟ್ ಸತ್ಯಯುಗ ಆತ ಖಾಲಿ ಬ್ಯಾವರ್ಸ್ ನೆಕ್ಸ್ಟ್ ರೀಸ್ಟಾರ್ಟ್ ಆಗ್ತದೆ ಅವೇ ರಾಮಾಯಣದ ಮಹಾಭಾರತ ಒಮ್ಮೆ ಮಾತಾಡಬೇಕು ಮಾರೆ ಅದು ಇವತ್ತು ಬೇಡ ನೆಕ್ಸ್ಟ್ ಟೈಮ್ ಮಾತಾಡ ಬೊಕ್ಕ ಅವೇ ಅಂಚಿನ ರೋಬೋಟ್ ಯಾ ಪಂಡದ ಇದನ್ನ ಇದು ಪಿರಮಿಡ್ ಉಂಟುದಲ್ಲ ಪಿರಮಿಡ್ ಅಂಚಿನ ಮಸ್ತ್ ಪಿರಮಿಡ್ ದಿಕ್ಕದೆ ಇಂಡೋನೇಷ್ಯಾದ ದಿಕ್ಕದೆ ಅಂಚೆ ಮಾತ್ರ ದಿಕ್ಕದನು ಪಂಡ ಬೇತ ಶೇಪಡ್ ಅಕ್ಲ ಪ್ಯಾಟರ್ನ್ ಉಂಡದ ಪ್ಯಾಟರ್ನ್ ಎಂಚ ಪಣ ಒಂಜಿ ಪಿರಮಿಡ್ 3 ಪಿರಮಿಡ್ ಮೂಜಿ ಪಿರಮಿಡ್ ಅವು ಸ್ಟ್ರೈಟ್ ಇಂದು ಆಪಣೆ
ಅವು ಒರಾನ್ ಬೆಲ್ಟಾ ಸೀರಿಯಸ್ ಬೆಲ್ಟ್ ಅಂದ್ರೆ ಉಂಟು ಮೂಜಿ ಸ್ಟಾರ್ ಇಪ್ಪು ಮಿತ್ ಒಟ್ಟಿಗೆ ಅವು ಏಕ್ ಒಂದು ಆಪಣೆ ಪಂಡ ಡೈರೆಕ್ಟ್ ಆಪಣೆ ಅವೇ ಈತ ಇಂದುದಿಲ್ಲ ಈತ ಇಂಚ ಈಕ್ವೇಟರ್ ಇಪ್ಪದ ಅರ್ಥದ ಸರ್ಕಲ್ ಸೆಂಟರ್ ಡಿಪ್ಪಣ ಇದು ಪಿರಮಿಡ್ ಈಜಿಪ್ಟ್ ಡಿಪ್ಪಣ ಸೆಂಟರ್ ಡಿಪ್ಪಣ ಅರ್ಥದ ಸೆಂಟರು ಪಿರಮಿಡ್ ಡಿಪ್ಪಣ ಅವು ಒಂದು ಕ್ಯಾಲ್ಕುಲೇಟ್ ಬಂದ ನಂಗೆ ಆಯ್ತು ಕೋಆರ್ಡಿನೇಷನ್ಲ ಲೈಟ್ ಸ್ಪೀಡ್ ಮ್ಯಾಚ್ ಆಪ್ ಗೊತ್ತಾಂಡ ಅವು ಏಪ ಅಲ್ಲ ಅದು ಮಿತ್ತದೆ ನೆಕ್ ಸೀರೀಸ್ ಸ್ಟಾರ್ಗೆ ಅವೇ ಎಂಕ್ಲ ಕ್ರಿಯೇಟರ್ ಮೇ ಬಿ ಅಲ್ಪ ಇಪ್ಪೋಡು ಪಂಡ ಸ್ಟಾರ್ ಅಲ್ಪ ಈತ ಈಜಿಪ್ಟ್ ಬಂದ ಈಜಿಪ್ಟ್ ಅಕಲ ಈತ ಅವಳು ಬರ್ಚಿ ಈಜಿಪ್ಟ್ ಬರ್ಚಿ ನಮ್ಮ ನೆಕ್ ಮತ್ತು ಇಂಡಿಯಾದ ಅವೇ ಈತ ಒಂಜಿ ಟೈಮ್ ಉಪ್ಪುನದ ಆಯ್ತಾ ಈತ ಮಹಾಭಾರತ ಅಂಡು ರಾಮಾಯಣ ಅಂಡು ನೆಕ್ಸ್ಟ್ ಅದ ಅಂಡು ಏನೆಲ್ಲ ಗೊತ್ತಿಜಿ ಈತ ಬೋಡ್ತಂತುಲ ಏಸು ಕ್ರಿಸ್ತ ಪುಟ್ಟದ ಬೊಕ್ಕ ಗೊತ್ತುಂಡು ಮಾತಾಡಲ್ಲ ಆ ಪುಟ್ಟನ ದೊಂಬು ದಾದ ಗೊತ್ತಿಜ್ಜಿ ಗೊತ್ತುಂಡು ಪಂಡ ಈಜಿಪ್ಷನ್ ಇತ್ತಂಡು ರೋಮನ್ ಇತ್ತಂಡು ರೋಮನ್ ಆರ್ಯನ ಆಯ್ತು ಕನೆಕ್ಷನ್ ಉಂಟು ಬೊಕ್ಕ ಅಂತ ಈಜಿಪ್ಷನ್ ಇತ್ತಂಡು ಅವೇ ಮಸ್ತ್ ಒಂದು ಇತ್ತು ನಾಗರಿಕತೆ ಗೊತ್ತಾಂಡ ನಾಗರಿಕತೆ ಕತೆ ಎಲ್ಲ ಇದ್ದಂಡು ಅವಳ ಕತೆ ಎಲ್ಲ ಇಜ್ಜಿ ಗೊತ್ತಾನ ನಾಗರಿಕತೆಗೆ ಅವೆಂಚ ಈತ ನಾಗರಿಕತೆ ಮುಲ್ಪ ಇತ್ತಂಡು ಮಹಾಭಾರತ ಮುಲ್ಪ ಅಂಡು ಮುಲ್ಪ ಅವೇ ಮಹಾಭಾರತ ರಾಮಾಯಣ ಮುಲ್ಪ ಅಂಡು ಅದು ದುಂಬದ ಸ್ಟೋರಿ ಮತ್ತು ಮುಲ್ಪ ಅಂಡು ಪೌರಾಣಿಕತೆ ನಮ್ಮ ನಾಗರಿಕತೆ ಮಹಾಭಾರತ ಒಂದು ಪುರ ಆದ ನಾಗರಿಕತೆ ಫಸ್ಟ್ ಇತ್ತು ಫಸ್ಟಿಗೆ ಇತ್ತು ಅಬರ್ಜನ್ ನಾಗರಿಕತೆ ಫಸ್ಟ್ ಪತ್ತ ಬೊಕ್ಕ ಅಂದು ಮಹಾಭಾರತ ರಾಮಾಯಣ ಅಂಚಿನ ಗೊತ್ತಾಂಡ ನೆಕ್ಸ್ಟ್ಗೆ ಮೇನ್ ಇವೆಂಟ್ ಪಂಡ ನಮ್ಮ ಬುಕ್ಕುಡು ತೋಪಾಯಿನ ಮೇನ್ ಇವೆಂಟ್ ಗೊತ್ತಾಂಡ ನಾಗರಿಕತೆ ಇತ್ತು ನೈಟ್ ದೇವರಿಗೆ ಇತ್ತಿರತ್ತ ಅಪ್ಪಗನೆ ನಮ್ಮ ಇತ್ತಿರದ ಅಪ್ಪಗ ಅವೇ ಎಂಚಿನ ಇಂದಿತ್ತೇರಿ ಪಂಡ ನೆಕ್ ಪೂಜೆ ಅನ್ಪಣಕ್ಲು ಕಾಡಿಗೆ ಮಾತ್ರ ಸೂರ್ಯ ದೇವರು ಅಂಚ ನೇಚರ್ ಪವರ್ ಇಂಡಿಯನ್ಸ್ ಅಂಚ ಪಂಡ ನೇಚರ್ಲ ನಂಬೇರು ನಮ್ಮೇಟ್ ನೇಚರ್ಲ ಉಂಡು ಬಿಲೀಫ್ ಒಟ್ಟಿಗೆ ಗಾಡ್ಲ ಉಂಡು ಅವಕ್ಕ ಮನ್ಕ ಅವ್ರು ಸಪ್ರೇಟ್ ಆಗಬೇಕು ಟಾಪಿಕ್ ಮಿಕ್ಸ್ ಆಗಿ ತೆವಲಿತ್ತೆ ಅವೇ ನಾಗರಿಕತೆ ಇರ್ತಾರೆ ನೆಕ್ಸ್ಟ್ಗೆ ಅವು ಅಕ್ಕಲ್ನ ಒಂದು ಮಾನ್ಯುಮೆಂಟ್ ಎಲ್ಲ ಒಂದು ಗೀಝಾ ಪಿರಮಿಡ್ ಅವು ಇಂಡಿಯಾದ ಅದಾಂಡಿ ಇಂಡಿಯಾದ ಮಸ್ತ್ ಇತ್ತಂడి ಲಗಡಿ ಕೊರಿಯದು ಗೊತ್ತಾನ ಗಜ್ನಿ ಹ್ಯಾಶ್ಟ್ಯಾಗ್ ಹೇಟರ್ ಹತ್ತು ಬಟ್ ಹಾನ್ ಹೇಟರ್ ಮಾತ್ರ ರಿಲಿಜನ್ ಹೇಟರ್ ಹತ್ತದು ಸೊ ಅವು ಇಂದು ಡಿಸ್ಟ್ರಾಯ್ ಆಗ್ತದೆ ಬಟ್ ಪನ್ಪೆ ನಾಗರಿಕತೆ ಇತ್ತೇನೆ ಇಂದು ಮೇನ್ ಇವೆಂಟ್ ನಮ್ಮ ಹಿಸ್ಟ್ರಿ ಅಂಡ್ ಆ ನಾಗರಿಕತೆ ಹಿಡ್ದು ಆ ಕನೆಕ್ಟ್ ಆಪಣ ಪಾಯಿಂಟ್ ಉಂಟದ ಮಧ್ಯ ಈತ್ ಗ್ಯಾಪ್ ಉಂಟದ ಅವು ಗ್ಯಾಪ್ ಸ್ಟೋರಿ ಏರಿಯ ದಾದ ಗೊತ್ತಿಜಿ ಅವು ಕೆಲವು ನೆಟ್ ಉಂಡು ಈತ ಮಹಾಭಾರತ ವೈಟ್ ಉಂಡು ಪುರಾಣ ನಮ್ದು ಯಾವುದೇ ಪುರಾಣ ಹೆಸರು ಗರುಡ ಪುರಾಣ ಐಟ್ ಬರೀತಾನೆ ಫ್ಲಡ್ ಆತನಂದು ಪಂಡ ಇಡೀ ವರ್ಲ್ಡ್ ಮುಕ್ಕಿದನು ರಿಸ್ಟಾರ್ಟ್ ಲೆಕ್ಕ ಫ್ಲಡ್ ಗೊತ್ತಾನ ಐಟ್ ಮಣ್ಣುನ ಸ್ಟೋರಿ ಉಂಟು ಬೋಟ್ ಬರ್ತನ ಬೋಟ್ ಕಟ್ಟದನ ಮಣ್ಣು ಒಂದು ಈಗ ಇತ್ತನ ಸ್ಟೋರಿ ಇಟ್ಟು ಹಾಗೆ ಸಿಕ್ಕದನೆ ಪಂಡ ಬೋಟ್ ಕಲ್ಲು ದಿಕ್ಕೀಜಿ ಮಾರಿ ಬೋಟ್ ಕಟ್ಟದು ಮಾತಾ ಪ್ರಾಣಿನ ಇಟ್ಟು ಬಂತದ್ದು ಸೇವ್ ಮಾಡ್ತಾನೆ ಅದು ನಾ ಹೇಳ್ತಾನೆ ಅದು ಅವು ನೆಟ್ಟುಂಡು ಉಲ್ಲೇಖ ನಮ್ಮ ಪುರಾಣ ಹಿಂದೂ ಪುರಾಣ ಕ್ರಿಶ್ಚಿಯಾನಿಟಿಲು ಉಂಡು ಬೈಬಲ್ ಉಂಡು ಐಟ್ ನನ್ನ ಪುದಾರ ಎಂಜಿನ ಆಡಮ ಎಂಜಿನ ಉಂಡು ಪುದಾರ ಆಯಲ್ ಅಂಚಾನೆ ಮಾತಾ ದೋಣಿಡು ಮಾತ ಪಾಡ್ದು ಇನ್ನು ಮಂತನ ಸೇವ್ ಮಂತನ ಕುರಾನ್ಲ ಉಂಡು ಕುರಾನಡು ಅವೇ ಕುರಾನ್ಲ ಅಂಚನೆ ಮೇ ಬಿ ಸ್ಟೋರಿ ಅವೇ ಮಲ್ಲ ಫ್ಲಡ್ ಬತ್ತುಂಡು ಪಂಡ ಅವು ಮೂಜಿ ಪಂಡ ಮೂಲ ಇಂಡಿಯಾ ಮೂಲ ಉಂಡು ಆಫ್ರಿಕಾ ಮೂಲ ಉಂಡು ಆಫ್ರಿಕಾ ಕಂಟ್ರಿ ಇಡತ್ತ ಆಯ್ನೆ ಒಂದು ಈಜಿಪ್ಟ್ನ ಇಸ್ಲಾಮಿಕ್ ಸ್ಟಾರ್ಟ್ ಆದ್ದು ಆಫ್ರಿಕಾ ಅಲ್ಲ ಇಲ್ಲಿ ಮೇಲೆ ಈಜಿಪ್ಟ್ ಜೆರೂಸಲೇಮ್ ಅಂಚಿ ಜೆರೂಸಲೇಮ್ ಅಂದು ಆ ಸೈಡ್ ಕ್ರಿಶ್ಚಿಯಾನಿಟಿ ಎಲ್ಲ ಅಲ್ಪಡೆ ಅವೇ ರೀಜನ್ ಸ್ಟಾರ್ಟ್ ಆಯ್ತು ಪಂಡ ಅಕ್ಲೆಗೆ ದಾಲ ಕನೆಕ್ಷನ್ ಇಜ್ಜಿ ಬಟ್ ಆಂಡ್ಲ ಸ್ಟೋರಿ ಸಿಮಿಲರ್ ಇಟ್ಟಿರ್ತೀನಿ ಗೊತ್ತಾನ ನಮ್ಮ ಇಟ್ಲ ಏಪಲ ಈತ ಕಾಡು ಮನುಷ್ಯ ಎಲ್ಲ ತುಲ ಆಯ್ತು ಗೋಡೆಡ್ ಚಿತ್ರ ಬಂದೆ ಆಯನ ತೂಯಿನ ಮಾತ್ರ ಚಿತ್ರ ಬಂದ್ಪೇರು ಬಲ್ಲಿ ಆಗಿ ಗೊತ್ತಾನ ಅಂಚಿನ ಕ್ಯಾಪಬಿಲಿಟಿ ಇತ್ತು ನಕ್ಲಿಗೆ ಇತ್ತ ನಮ್ಮ ಕಾರಣ ನಮ್ಮ ತಿಂಗ್ ಮನ್ಪ ನಮ್ಮಲ್ಲ ತಿಂಗ್ ಮನ್ ಅಂಚನೆ ಎಂಕ್ಲೆ ತಿಂಕ್ ಮನ್ಪ ದಾಲ ತಿಂಗ್ ಮನ್ಪೇರ ಆಪಿಸ್ ಅಣ್ಣ ಎಂಕ್ಲ ದಾಲ ತೂವನ್ ನಾವು ದಾಲ ತಿಂಗ್ ಮನ್ಪೇರ ಆಪಿಸ್ ಇತ್ತೆ ಬಿಡುದು ಏಲಿಯನ್ ಮಸ್ತ್ ಟೈಪ್ ಮಸ್ತ್ ಸೈಡ್ ನಿಕ್ ತೂತ
ಅಪ್ಪ ಮಾತ್ರ ನಿಕ್ಕ ಆ ಏಲಿಯನ್ ಬಗ್ಗೆ ಥಿಂಕ್ ಮಾಡ್ಬೋದು ಮೂವಿ ತೂತಾ ಪಂಡ ಮಾತ ಉಂಡು ನಿಕ್ಕೋದಾನ ಇದು ದೇವರನ ಬಗ್ಗೆ ಎಲ್ಲ ಮಾತ್ರ ಉಲ್ಲಕ್ಕೆ ಮಂಪೇರ ಆ ದೇವರನ್ನು ತೂತುನಕ್ಲಿ ಮಾತ್ರ ಉಲ್ಲಕ್ಕೆ ಮಂಪೋಡಿ ಪಂಡ ಏರ್ಲ ಫಿಕ್ಷನಲ್ ಸ್ಟೋರಿ ಕ್ರಿಯೇಟ್ ಮಾಡ್ಬೋಡ ಆಯ್ತು ಮಿತ್ತು ಬೇಸ್ ಇಪ್ಪೋಡು ಇತ್ತ ನಮ್ಮ ಮೂವಿ ಇಂಡಸ್ಟ್ರಿ ಏರ್ ಯಾವ್ದು ಇಪ್ಪಾಡು ಹಾಗೆ ಆಯ್ನ ಸ್ವಂತದ ಬಗ್ಗೆ ಬರೀ ಬೋಡ್ತಂಡ ಔಟ್ ಆಫ್ ದಿ ಪಂಡ ಒಂಜಿ ಇನ್ಸ್ಪೈರ್ಡ್ ಆದು ಮಾತು ಅಂಚೆ ಇಂಚಿದ ಮಾತು ಮಿಕ್ಸ್ ಬಂತದ್ದು ಬರೆಯಲಿ ಸ್ಟೋರಿ ಓನಾದ ಬರೆಯಪುಂಡ ಅವೇ ಒಂಜಿ ಅವತಾರ್ ಓನಾಗಿ ಬರ್ತದೆ ಅವ ಪಕ್ಕ ಡ್ರಗ್ ಮಾಡಿ ಬರ್ತದೆ ಗೊತ್ತು ನಾವು ಸ್ಟೋರಿ ಅವತಾರ್ ಅಂತ ಅವೇ ತೂವೊಂದಿನ ವಸ್ತು ಗೊತ್ತಾನ ಅವನು ಬೇತನೆ ವರ್ಲ್ಡ್ ಕ್ರಿಯೇಟ್ ಬಂತು ಗೊತ್ತಾನೆ ಪಂಡ ಅಂಚ ಏರಾಗಲಿ ಕ್ರಿಯೇಟ್ ಮಾಡ್ತಾರೆ ಅಪ್ಜಿ ಒಂಜ ಕ್ರಿಯೇಟ್ ಮಾಡ್ಬೋಡ ಅವು ಬರೋಡಂಡ ಪಂಡ ನಮಕ್ ಗಾಡ್ ಹಿಡಿದು ಮೆಸೇಜ್ ಬರೋಡು ಪಂಡ ಮೈಂಡ್ಗೆ ಕನೆಕ್ಟ್ ಆದಿಪ್ಪ ನಿಂಕಲ್ಲ ಬ್ರೈನ್ ಇಡೇ ಮಟ್ಟಲ್ಲ ಸ್ಟಡಿ ಮಾಡ್ತಾರೆ ಆದಿಚ್ಚಿ ನಮ್ಮ ಡ್ರೀಮ್ ಹಿಡ್ ಕನೆಕ್ಟ್ ಆಗ್ತಾರೆ ಕೆಲವರು ನೀನು ಡ್ರೀಮ್ ಮಾಡಿ ಯಾರನ್ನ ತಿಕ್ಕು ಬಾರಿ ಗೊತ್ತುಂಡ ಐ ನೀನು ತಿಂಕ್ ಮಂಪ ನೆಕ್ಸ್ಟಿಗೆ ಇಂಥ ದೇಜಾವು ಮೂಮೆಂಟ್ ಬಂಬೋದಲ್ಲ ದೇಜಾವು ಮೂಮೆಂಟ್ ನಿಕ್ಕು ಒಂಜಿ ಇನ್ಸಿಡೆಂಟ್ ಅಂದಿಪ್ಪುಂಡು ಆ ಇನ್ಸಿಡೆಂಟ್ ಪಿರಾಯಲೆಗ ಒಂದು ಓಲ ಆತುಂಡು ಗೊತ್ತಾನ ಅವ ಅಂಚನೆ ನಿಕ್ಕು ಪಂಡ ಅವು ಪ್ಯಾರಲಲ್ ಯೂನಿವರ್ಸಿಟಿ ಕನೆಕ್ಟ್ ಆದಿಪ್ಪುಂಡು ಪಂಡ ಅಲ್ಪ ಆದಿಪ್ಪುಂಡು ಪ್ಯಾರಲಲ್ ಯೂನಿವರ್ಸಿಟಿ ನಿನ್ನ ಮೈಂಡ್ ಕನೆಕ್ಟ್ ಆದಿಪ್ಪುಂಡು ಗೊತ್ತಾನ ಚೂರು ಪರ್ಸೆಂಟ್ ನನ್ನ ಕನೆಕ್ಟ್ ಆದಿಪ್ಪುಂಡು ನಿಕ್ಕು ಮೈಂಡ್ ಅವು ನಿಕ್ಕು ಡ್ರೀಮ್ ಬಿಟ್ಟು ನಿಕ್ಕು ಒಂದು ಆಪಣೆ ನಿಕ್ಕು ಆಲ್ಮೋಸ್ಟ್ ಈ ಮಾತ್ರ ಡ್ರೀಮ್ ತುಪ್ಪದ ಅವು ನಿನ್ನ ಸ್ಕ್ರಾಚ್ ಕ್ರಿಯೇಟ್ ಮಾಡ್ತಾನೆ ಓಲ ಡ್ರೀಮ್ ಇತ್ತು ಅವನಿಗೆ ಓಲ ಆದಿತ್ಯನೇ ಡ್ರೀಮ್ ನಿಕ್ಕು ಬರ್ಪಣೆ ಪಂಡ ಪ್ಯಾರಲಲ್ ಯೂನಿವರ್ಸಿಟಿ ನಮ್ಮಂಚಿನ ಅರ್ಥ ಮಸ್ತ್ ಉಂಡು ಲೇಯರ್ ಇಪ್ಪು ಇಂಚ ಲೇಯರ್ ಒಂದು ಅರ್ಥ ಪಿರಂಜ ಅರ್ಥ ಇದು ನಮಗೆ ಡ್ರೀಮ್ ಬರ್ಪಣದ ಇದು ಆ ಲಿಸ್ಟೆಡ್ ಇನ್ಫಿನಿಟ್ ಅರ್ಥದ ನೆನಪು ಆ ಇನ್ಫಿನಿಟ್ ಅರ್ಥದ ಓಲ್ ಆದಿಪ್ಪಡ ಸ್ಟೋರಿ ಎಂಕ್ಲೈಂಡಿಗೆ ಬರ್ಪಣೆ ಪಂಡ ಒಂದು ಡ್ರೀಮ್ಗೆ ಬರ್ಪಣೆ ಅಂಚೆ ತಿಂಗ್ ಮಂಪಣೆ ಇತ್ತ ಬೋಡ್ ತಂತುಲ ಇತ್ತ ಒಂಜಿ ಡ್ರೀಮ್ ಬರ್ಪಣಿಕ್ ಒಂಜಿ ಡ್ರೀಮ್ ಓಡಿ ಓಲ ಗುಂಡಿ ಲಾಗ್ಯಂದಿಪ್ಪ ಗೊತ್ತಾನ ಅವೇ ಡ್ರೀಮ್ ಓಡು ಒಂಜಿ ಸಡನ್ ಮೂಮೆಂಟ್ ಚೇಂಜ್ ಆದಿಪ್ಪು ಓಲ ಇವಾಗ ನಡ್ತು ಬಂದಿಪ್ಪ ಗೊತ್ತಾಯ್ತಾ ಅದು ಅವು ಅಂಚನೆ ಪಂಡ ನಿಕ್ಕ ಅವು ಎಂಚ ಮಂಪೆ ಇಂಬ ಒಂದಿಪ್ಪುನೆ ಪಂಡ ನಿನ್ನ ಅಲ್ಪಡ್ದು ಮುಲ್ಪಡ್ದು ಕನೆಕ್ಷನ್ ಮರ್ಜ ಒಂದಿಪ್ಪುನೆ ನಿನ್ನ ಬ್ರೈನ್ಗೆ ಈ ಮೈಂಡ್ ಜಪ್ಪುನಾಗ ಹೈಯೆಸ್ಟ್ ನಿನ್ನ ಮೈಂಡ್ ಆ್ಯಕ್ಟಿವ್ ಆಪುನೆ ಅಂಚ ಬಾಡಿ ಫುಲ್ ಕನೆಕ್ಟ್ ಆದಿಪ್ಪುಂಡು ನಿನ್ನ ಇಂಟೆಲೆಕ್ಚುಯಲ್ ಅದು ಅಂಚ ನಾನು ಹೋಲಿತ್ತ ಸ್ಟಾಪಿಗೆ ಓಡೆಗೆ ಹೋಯ ಮಾರೆ ಯಾವುದಲ್ಲಿದ್ದೆ ನಾನು ನಾಗರಿಕತೆಯಲ್ಲಿದ್ದೆ ಮಾರೆ ಇಲ್ಲಿ ಹೋದೆ ನಾನು ಅವೇ ನಾಗರಿಕತೆ ಅವೇ ಆ ಮಧ್ಯದ ಸ್ಟೋರಿ ಉಂಟದ ಅವು ಏರಿಯಾಗಲಿ ಗೊತ್ತಿದ್ದಿ ಆ ಟೈಮ್ ಹಿಡಿದು ಅದಲ್ಲ ಆತ ನಂದು ಎನ್ನ ಥಿಂಕಿಂಗ್ ಪಂಡ ದಾಲ ಆದಿಪ್ಪಡು ಮೇ ಬಿ ಎಂಕ್ಲಿ ಅಪ್ಡೇಟ್ಲ ಬತ್ತಿಪ್ಪಡು ಗೊತ್ತಾನ ಅಪಗ ಮತ್ತು ಗಾರ್ಡನ್ ತೂತೇರಿಗೆ ಇತ್ತದಾಯ್ತು ತೂವೇರು ತಿಕ್ಕುಜೇರಿ ಗೊತ್ತಾನ ಆ ಒಂದು ಅಪ್ಡೇಟ್ ತಿಕ್ಕದನು ಇತ್ತ ಎಂಕ್ಲಿ ಮೊಬೈಲ್ ಸಾಫ್ಟ್ವೇರ್ ತಿಕ್ಕೊಂಡು 13 ವರ್ಷನ ಗೊತ್ತಿಪ್ಪು 13 ವರ್ಷನ ಮುಟ್ಟ ಎಂಕ್ಲಿ ಗೊತ್ತಿಪ್ಪು ಪಂಡ ಈ ಮೊಬೈಲ್ ಇಂಚ ವರ್ಕ್ ಹಾಕೊಂಡು 14 ವರ್ಷ ನನಗೆ 14 ವರ್ಷ ನಿಂಗೆ ತಿಂಗ್ ಬಂದು ಬರ್ಪುಜಿ ಗೊತ್ತಾನ ಅವು ಬತ್ತು ಬುಕ್ಕ ತಿಂಗ್ ಬಂದ್ಬಿಡಿ ಪಂಡ 14 ವರ್ಷ ಇಂಚ ಉಂಡು ಟ್ರೈ ಮಂತದ್ದು ಅಂಚ ಗಾಡ್ ಲಂಚನೆ 13 ವರ್ಷನ ಮುಟ್ಟ ಎಂಕ್ಲಿ ಇತ್ತೇರು ಪಂಡ ಎಂಕ್ಲ ಒಂಜಿ ಪಾಯಿಂಟ್ 13 ವರ್ಷನ ಆಂಡ್ರಾಯ್ಡ್ 13 ವರ್ಷನ ಮುಟ್ಟ ಎಂಕ್ಲಿಗೆ ದೇವನ ತೂಪನ ಫ್ಯೂಚರ್ ಇತ್ತು ಎಂಕ್ಲಿಗೆ 14ನೇ ವರ್ಷ ನನಗೆ ಪೇಯ್ಡ್ ಫ್ಯೂಚರ್ ಮಂತೇವೆ ಕಾಣಿಕೆ ಮಾಡಿದೆ ಅಂಚ ಪೇಯ್ಡ್ ನತ್ತು ಪೇಯ್ಡ್ ಬಂಡ ಅವ ಲೆಕ್ಕಡ್ ಬಂಡ ಧ್ಯಾನ ಮಂಪುನೆ ಆಯ್ತು ಮಿತ್ರ ಬೇಸಿತ್ತು ನಾವು ಚೂರು ಟೈಮ್ ಓದ್ಬೇಕಾ ಧ್ಯಾನ ಎಲ್ಲ ಎತ್ತೇರು ಗೊತ್ತಾನ ಆಯ್ತು ಧ್ಯಾನ ಅಂತ ನನಗೆಲ್ಲ ತಿಕ್ಕುಜಿ ಹಾಗೆ ತಿಕ್ಕೊಂಡು ಐಡಿಯಾಸ್ ತಿಕ್ಕೊಂಡು ಪಂಡ ಕನೆಕ್ಟ್ ಆಗಲಿ ದೇವ್ರನ್ನ ಒಂಜಿ %% ಅಂಚ ನಿಕ್ಕ ಅವೇ ಇತ್ತೆ ಯಾನ ಮೂವಿ ತಿಂಗ್ ಮಂತೆ ಯಾನ್ ಲಂಚನೆ ಹೆಂಗೆ ನಿಜವಾದ ನನ್ನ ಮೈಂಡ್ ಎಜ್ಜಾನೆ ಥಿಂಕ್ ಮಾಡೋದು ಹಂಗೆ ಅಷ್ಟು ಕ್ರಿಯೇಟಿವಿಟಿ ಇಲ್ಲ ಗೊತ್ತಾಯ್ತಾ ನಾನು ಥಿಂಕ್ ಮಾಡೋದು ನಾನು ಡೈಲಿ ಅವೇ ಫಸ್ಟಿಗೆ ಒಂದು ಮಲಗೋಗಿ ಶಿವದೇವರನ್ನ ನೆನೆಸಿದ್ದು ಗೊತ್ತಾಯ್ತಾ ಡೈಲಿ ಮಲಗ್ತಿದ್ದೆ ನೆನೆಸಿ ಒಂದಿನ ನನಗೆ ಐಡಿಯಾ ಬಂತು ಲಾಸ್ಟ್ ಆಯಿತು ಹಾಗೆ ಅದು ರ್ಯಾಂಡಮ್ ಅದು ಬರೋಡು ನಿಕ್ ಕೆಲವು ಐಡಿಯಾ ಎಂಚಾನೆ ನಿಕ್ ಸಡನ್ ಫ್ಲಾಶ್ ಹಾಕೊಂಡು ಥ್ಯಾಂಕ್ಸ್ ಅಂಚ ಪಿರಂಜಿ ಹೋಗೋ ಟಾಪಿಕ್ ಅಂತ ಬಂದಿತ್ತೆ ಮಾತ್ರ ಮುಕ್ಕುಂಜಿ ಊಟ ಹಾಕಿ ಬೊಕ್ಕ ಅಂತ ಬರೀದಿ ಹೊಡಿತೀನಿ ಇರಲಿ 50 ಆಯ್ತಾ 40 ಮಿನಿಟ್ಸಾ 44 ಯಾವ ತಿಂಗ್ ಪಿರಂಜಿ ತಿಂಗ್ ಬಂದಿತ್ತೆ ಒಂದು ಬೊಕ್ಕ ಮಾತಾಡ್ತಾನೆ ಎಂತ ಮಾರ ಎಲ್ಲ ಈಗನೇ ಮಾತಾಡಿದ್ದು ನನಗೆ ಮತ್ತಿಂತ ಮಾತಾಡಲಿಕ್ಕೆ ನಾನು ಒಂದೇ ಪಾಡ್ಕಾಸ್ಟ್ ಮಾತಾಡ ಬಿಡ್ತೇನೆ ಅದು ಇರಲಿ ಮಾತಾಡಿಕೊಂಡು ತುಂಬ ಅಂಚ ಸೈನ್ಸದ ಟಾಪಿಕ್ ಉಂಡು ಎಂಕ್ಲ ಎನ್ನ ಫೇವ್ರೆಟ್
ಪಂಡ ಅದು ಫಿಕ್ಷನಲ್ ಸೈನ್ಸ್ ಹಿಂಗೆ ಮಸ್ತ್ ಇಷ್ಟ ಪಂಡ ಬ್ಲ್ಯಾಕ್ ಹೋಲು ಅಂಚಿನ ಇಂಟೆಲೆಕ್ಚುವಲ್ ಹತ್ತಿ ಇಂಟಸ್ಟ್ರೀಷಿಯಲ್ ಸಬ್ಜೆಕ್ಟ್ ಮಿತ್ತು ಇಂಕ ಭಾರಿ ಇಷ್ಟ ಪಂಡ ಅಂಚ ಥಿಯರೀಸ್ ಟೈಮ್ ಲೈನ್ ಅಂಚ ಇಷ್ಟ ಹೆಂಗೆ ಗೊತ್ತ ಅಂಚ ಮತ್ತೆ ಅವೇ ನೆಕ್ಸ್ಟ್ ಟಾಪಿಕ್ ನೆಕ್ಸ್ಟ್ ಇದೆಯಲ್ಲ ಅದು ಎಲ್ಲ ಈಗೇನು ಮಾತಾಡಿದ್ರೆ ಆಗಲಿಲ್ಲ ನೀರು ಪಾತಿರ್ಲಿ ಪಬ್ಜಿದ ಬರ್ತಿರೋದು ಗೇಮ್ ನೀ ಮಾತಾಡ ನೀ ಎಂಥದ್ದು ಉಂಟು ಟಾಪಿಕ್ ಹಾಂ ಹೇಳ ಬಡ್ಡಿ ಮಾಡ ಎಂತ ಉಂಟಾ ಹೇಳ ಮಿಸ್ ಆಯಿತು ಹೇಳ ಏನು ಟಾಪಿಕ್ ಉಂಟಾ ಯಾವ ಒಂಜಿ ಪನ್ಪೆ ಎಂತ ಮಾರ ಸೆ ಮರೆತು ಉಂಟು ದಾದಂದಿ ಇವು ಕೇಂಡ ನಾಗರಿಕತೆ ಯಾವ್ದು ಕನೆಕ್ಟ್ ಆಗಿತ್ತು ನಾವು ನೆಕ್ಸ್ಟ್ ಒನ್ಕ ಬರೀಗಿತ್ತ ಮರ್ತೋಗ್ತದೆ ಅದು ಕವಿಗಳಾದಂತಹ ಶ್ರೀಯುತ ಸಿವಿಲೈಸೇಷನ್ ಕನೆಕ್ಷನ್ ಸ್ಪೆಲ್ಲಿಂಗ್ ಬರ್ತಿಲ್ಲ ಮಾರೆ ಅನ್ಎಜುಕೇಟೆಡ್ ಫುಡ್ಸ್ ಎಸ್ ಬಂತು ನನಗೆ ಸಿವಿಲೈಸೇಷನ್ ಕನೆಕ್ಷನ್ಸ್ ಥ್ರೂ ಔಟ್ ದ ವರ್ಲ್ಡ್ಸ್ ಜನರೇಷನ್ ಗ್ಯಾಪ್ ಎಂಥ ಜನ್ರೇಷನ್ ಗ್ಯಾಪ್ ನಮ್ಮ ಮತ್ತು ಇದು ನಮ್ಮ ಹಿಂದಿನ ಜನಾಂಗ ಅಲ್ಲ ನಮ್ಮ ಅಪ್ಪ ಹೇಗಿತ್ತು ಅಂತ ನಿಂಗೆ ಹೇಗಿರ್ತದೆ ಆಗ್ತದೆ ಕನ್ನಡ ಬರ್ತಿರೋ ತುಳು ಬರ್ತಿರ್ಬಿಡ್ತಾನೆ ಹೇಳ ತುಳು ಬರ್ತಾರೆ ಬಾ ಇಲ್ಲಿ ಬಾ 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 ಸ್ವಲ್ಪ ಮಾತಾಡ ನಾವು ಇಷ್ಟು ಮಾತಾಡಿ ಬಾ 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 ಸ್ವಲ್ಪ ಬಾ ಮಗನೇ ಬಾ ಬಾ ಸ್ವಲ್ಪ ಬಾ ಏನಾಗಲಿಲ್ಲ ಬಾ ನಾವು ಮಾತಾಡ್ತೀವಿ ಎಂತ ನೀ ಸಾಯ್ ನೆಕ್ಸ್ಟ್ ನೀ ನೆಕ್ಸ್ಟ್ ವ್ಯಾವರ್ಸ್ ಬರ ಕೂರು ಅದು ಜನ್ರೇಷನ್ ಗ್ಯಾಪ್ ಎಂತ ಯಾವುದ್ರ ಟಾಪಿಕ್ ಇರೋದಕ್ಕೆ ನಮ್ಮ ಜನ್ರೇಷನ್ ಮತ್ತು ಅವರ ಜನ್ರೇಷನ್ ಹೇಗಿತ್ತು ಅಂತ ಒಂದು ಮೊಬೈಲ್ ಅವೇ ಒಂಜಿ ಮೊಬೈಲ್ ಅವೇ ಡಿಫ್ರೆನ್ಸ್ ಕ್ರಿಯೇಟ್ ಬಂದನೆ ಎಂಕ್ಲ ಮಕ್ಕಳನ್ನ ಇತ್ತದ ಜನ್ರೇಷನ್ ಗ್ಯಾಪ್ ಕ್ರಿಯೇಟ್ ಬಂದನೆ ಮೇಯ್ನ್ ಮೊಬೈಲ್ ಅವು ಪಂಡ ಒಂಜಿ ಅಪಗದ ಎಂಚ ಆಯ್ತು ಡೋಪಮೀನ್ ಸಿಸ್ಟಮ್ ಪಂಡ ಅಪಗದ ಜನ್ರೇಷನ್ಗೆ ಬೌನ್ಸರ್ ಒಂದುಂಡ ಬೌನ್ಸರ್ ಡೋಪಮೀನ್ ಗೊತ್ತುಂಟ ಅವೇ ಗೊತ್ತಾ ಕಿಕ್ ಹಾರ್ಮೋನ್ ಕಿಕ್ ಅವೇ ಹಾರ್ಮೋನ್ ಇತ್ತದಕ್ಲೆ ರೀಲ್ಸ್ ಅಂಚ ಪಂಡ ಅಪಗದಾಕಲೆ ಎಂಚ ಗೊತ್ತುಂಡ ನಿಕ್ ಪಂಡ ಯಾನ್ ಅಪಗ ಇಜ್ಜಂಡು ಪಂಡ ಯಾನ್ ಅಪ್ಪ ಏನ ಪಪ್ಪ ಅಮ್ಮ ಪಾತೆರ್ನ ಇಟ್ಟು ಆ ಅಕ್ಲನ ಎಕ್ಸ್ಪೀರಿಯನ್ಸ್ ಪಂಪುನೆ ಇತ್ತ ಅಕಲ್ನ ಇಟ್ಟು ಎಂಚ ಒಂಜಿ ಲೆಟರ್ ಬರ್ತುಂಡ ಖುಷಿ ಪಂಡ ಅಪಗ ಅಕ್ಲಿನ ಡೋಪಮೀನ್ ಇತ್ತಿನ ಐಟೆ ಒಂಜಿ ಬೇಲೆಡಿತ್ತಿನ ಬೇಲೆ ಮನ್ಪುಂಡು ಡೋಪಮೀನ್ ತಿಕ್ಕುನ ಅಕ್ಲಿಗೆ ಬೊಕ್ಕ ಇಂಚ ಪಾತಿರ್ದು ಕುಲ್ಲುದು ಪಾತೆನಾಗಲಿ ಡೋಪಮೀನ್ ತಿಕ್ಕೊಂತ ಫ್ರೆಂಡ್ಸ್ ಒಟ್ಟಿಗೆ ಪಿದೆ ಹೋಗ್ಪುನ ಪಿದೆ ಹೋಗ್ಪುನ ಪೋಂತಾರೆ ಅಕ್ಲಿ ನೈಟ್ ಔಟ್ ಪಪ್ಪ ಅಂತಾರೆ ಎಂತ ಮಗನ ಏನು ನೋಡ್ತಿದ್ದಿ ಇತ್ತದ ಪಪ್ಪನಕ್ಲಿ ಇದೇ ಪೋಚಿ ಮಗನಿಗೆ ಅದು ಎಂಕ್ಲೆಗೆ ಬಂತಾರೆ ಅಂಚತ್ತು ಪಣ್ಣ ಇತ್ತದ ಒಳ್ಳೆ ಆತಿಜ್ಜಿ ಪಣ್ಣ ದುಂಬದಲ್ಲ ಕಿಜ್ಜಿ ದುಂಬ ಅವೇ ಅಂಚೆತ್ತು ಅಕ್ಲ ಡೋಪಮೀನ್ ಸಿಸ್ಟಮ್ ಅಪ್ಪಗ ಅವರಿಗೆ ಮೂವಿ ತೋಡಂದ ಥಿಯೇಟ್ರಿಗೆ ಹೋಗಿ ತೂಡು ಕೆಲವರಿ ಪೇರು ಇಡೀ ಮುಟ್ಟ ತೂವಂದೆ ಅಕ್ಲಿಗೆ ಪೇರು ಥಿಯೇಟ್ರ್ ಬರಲ್ಲ ಪಣ್ಣ ಎಂಕ್ಲು ಅಕ್ಲೆಗೆ ಎಂತ ಪೇರೆ ಆ ಆಪ್ಷನ್ ಇಜ್ಜನ್ ಡೋಪಮೀನ್ ತಿಕ್ಕುನ ಇತ್ತ ಎಂಕ್ಲೆ ಆಪ್ಷನ್ ಏತ್ಲ ಉಂಡು ಇತ್ತ ಒಟ್ಟನ ಇತ್ತ ಮೊಬೈಲ್ ಇತ್ತ ಓಪನ್ ಅಂತಂಡ ಒಂಜಿ ಸೈಡ್ ಇನ್ಸ್ಟಾಗ್ರಾಮ್ ಇಪ್ಪುಂಡು ಒಂದು ಸೈಡ್ ಯೂಟ್ಯೂಬ್ ಎಂಚ ಪಂಡ ಒಂಜಿ ಮೋಟಿವೇಶನ್ ಇತ್ತ ಸ್ಯಾಡ್ ಆದಿತ್ತನ ಮೋಟಿವೇಶನ್ ದಿಕ್ಕರ ಒಂಜಿ ರೀಲ್ಸ್ ಅದೇ ಮೂಡ್ ಚೇಂಜ್ ಪಕ್ಕ ಮೂಡ್ ಚೇಂಜ್ ಆಪುನು ಎಂಕ್ ಯಾನೊಂಜಿ ಇತ್ತ ಭೀಮೇಂದಿ ನೆನೆತದು ಅವು ಕಲ್ಲುಲ ತೆರ್ಪೆರ ಪೊರ್ತು ಓಡಲ್ಲಿ ಅಂತ ಮಕ್ಕ ಮೇಯ್ನ್ ಅದು ಇತ್ತದಾಕ್ಲೆಗದ ಅದು ಇತ್ತದ ಜೋಕ್ಲೆಗಲ ಮೊಬೈಲ್ ಅವೇ ದುಂಬು ಎಂಕ್ಲು 3 years ಬ್ಯಾಕ್ ಪಂಡ ಎಂಕ್ಲು ನೆಟ್ ಸೈಕಲ್ ಓಲು ಸುತ್ತು ಅಂತ ಓಲ ಗುಡ್ಡೆ ಆಗಲ್ಲ ಇದು ಹೀಗೆ ಕಾಣಿಟ್ಟು ಮಾತ್ರ ಸೈಕಲ್ ಸತ್ಯ ಇತ್ತದ ಜೋಕ್ಲು ಓರಿಯ ಇತ್ತ ಸೈಕಲ್ ಉಂತ ಒಂಜಿ ವಿಷಯ ಪಂಡ ದುಮ್ಮದ ಜೋಕ್ಲು ಅರ್ಧ ಶಾಲೆ ಹೋಗ್ತಾನೆ ಸೈಕಲ್ ಎನ್ಮಡ ಸೈಕಲ್ ಅವು ಇದ್ದೇರ್ನ ಇತ್ತ ಉಂತಾಯಾರಿ ಅಕ್ಲೆಗೆ ಎಂಚ ಮೊಬೈಲ್ ಬತ್ತಾಯ ಆತೆ ಆನ್ಲೈನ್ ಕ್ಲಾಸ್ ಪಂಡದು ಕೊರೋನಾ ಬರ್ತದ ಮಾತ ಪೋಂಡು ಇತ್ತ ಏರೆಗ್ಲ 8ನೇ ಕ್ಲಾಸ್ ದಾಗ್ಲ ಸೈಕಲ್ ಬಿಡ್ಚಿ ಏರೆಗ್ಲ ಬೈಕ್ ಬೋಡ ಅಂಚ ಆತನ ಇತ್ತ ಜನ್ರೇಷನ್ ಇತ್ತ ಬಿಡ್ತಾನ ಅದು ಆಯ್ತ ಇತ್ತ 15 ಸೆಕೆಂಡ್ಗೂ ಒಂಜಿ ವಿಡಿಯೋ ಕಂಪ್ಲೀಟ್ ಆಪು ದುಂಬು ಶಾರ್ಟ್ಸ್ ಇಜ್ಜನ್ ಅಪಗ
ಯೂಟ್ಯೂಬ್ ವೀಡಿಯೋ ತೂಯರ ಅಂತೀನಿ ಗೊತ್ತಾನ 10 ಮೂವೀಸ್లో ತೋಂತಾರೆ ಮಸ್ತ್ ಜನ ಗೊತ್ತಾನ ಮಸ್ತ್ ಡೌನ್ಲೋಡ್ ಸಾಯಿಬಾರ್ಡ್ ಅಂತ ಪಾಡಂಬ ಅಂತೇಳಿ ಅದೇ ಸೈಡಲ್ಲಿ ಬೇರೆ ಎಲ್ಲ ಹಾಕಿ ಕ್ಲಿಪ್ ಎಲ್ಲ ಗೊತ್ತಾಯ್ತಲ್ಲ ಸಾಯಿಬಾರ್ಡ್ ನೀ ಎಷ್ಟಲ್ಲ ಹಾಕಿದೆಯಲ್ಲ ಅವೇ ಸೈಬರ್ ಪೋಂತೇರಿ ಮೂವೀಸ್ ಪಾಟ್ರೆ ಆಗ ಒಂದು 10 ರೂಪಾಯಿ ಕೊಂಡಂತ ಇತ್ತೆ ಒಂದು ಮೂವಿಗೆ 5 ರೂಪಾಯಿ ಹೌದು ಪುತ್ತೂರು ಎಂತ ಇದಕ್ಕೆ ಸೈಬರ್ ನೆಟ್ ಯಾವ ಅವೇ ಅಂಚ ಇತ್ತೇನು ಎಂಚ ಅಪ್ಪಗ ಆಂಡ್ರಾಯ್ಡ್ ಇಂಚ ಸ್ಕ್ರೀನ್ ಒಂದು ಇಂಚ ಅವಿಜ್ಜಾನೆ ಇಂಚ ಮಲ್ಲ ಸ್ಕ್ರೀನ್ ಟಚ್ ಓಡಾಡಿ ಬಂದಿಲ್ಲ ಮೇಲೆ ಟಾಪಿಕ್ ಬಿಡುದು ಅದೊಂದು ಇದ್ದ ಫೋನಲ್ಲಿ ಇದ್ವಿ ಫೋನ್ ಅವೇ ಚೂರು ಟೈಮ್ ಅದು ಬೊಕ್ಕ ಕಾಲ್ಡ್ ಪಾತ್ರ ಇರೋದು ಕೈತಲ್ಲ ನಾನು ಇದನ್ನ ತುಂಬು ಲ್ಯಾಂಡ್ಲೈನ್ ಆಯಲ್ಲ ಲ್ಯಾಂಡ್ಲೈನ್ಲ ಪಾತ್ರ ಒಂದು ಜನ ಪಂಡ ರಡ್ ಸೈಡ್ಲ ಚಾರ್ಜ್ ಆಗುತ್ತ ಎಂತ ಅವೇ ಒಕ್ಕ ಫೋನ್ ಬರ್ತೀನಿ ಪಂಡ ಕೈತಲ್ಲ ಎತ್ತನೇ ದೂರ ಎತ್ತನೇ ಕೈತಲ್ಲ ಎಂಚ ಇತ್ತದೇ ಏರ್ಲ ಇಲ್ಲಲ್ಲ ಕುಲ್ಲೊಂದು ಪಾತೆರ್ನ ಏರ್ಲೆ ಪೂಜೇರಿ ಇಲ್ಲ ಕುಲ್ಲದು ಒಣಸಂಬನೆ ಒಟ್ಟಿಗೆ ಒಣಸಂಬನ ಕುಲ್ಲ ಏರ್ಲೆ ಪೂಜೇರಿ ಒರೇ ಮೊಬೈಲ್ ಬತ್ತೊಂದು ಕುಲ್ಲಿ ಅಂದ ಆಗ ಮೊಬೈಲ್ಲೆ ಒಣಸಾಪುಂಡೆ ಗೊತ್ತಾನ ನಾವು ಒಟ್ಟಿಗೆ ಕೂತು ಮಾತಾಡ್ತೀವಿ ಅಪ್ಪ ಅಮ್ಮೆಲ್ಲ ಸತ್ಯ ನಿಮ್ಮ ಮನೆಗೂ ಆಗ್ಬೇಕಾದ್ರೆ ಬರಲಿಲ್ಲ ಬೇವರ್ಸಿ ನೀನು ಒಮ್ಮೆ ಆಯ್ತವಾಗ ಹಾಗೆ ಅವೇ ಅಪ್ಪಗ ಸ್ಟೋರಿ ಕಮ್ಯುನಿಕೇಟ್ ಆಗುತ್ತ ನಮ್ಮ ಅಂಚನ ಮನುಷ್ಯನ ಹಾಲು ಮಂತನ್ನೇ ಮನುಷ್ಯನೇ ಅದೇ ಬೇತೆ ಹೋಗ್ಲ ಪ್ರಾಣಿಲ ಕಾರಣ ಇತ್ತ ಅವ ವಿಷನ್ ಪ್ರೂವ್ ಆಯ್ತು ನೆಕ್ಸ್ಟ್ ಜನರೇಷನ್ ಗೊತ್ತಾನ ವಿ ಆರ್ ಅದು ನಿಕ್ ಮಾತು ಈ ಆ್ಯಕ್ಚುಲಿ ಆ ವರ್ಲ್ಡ್ ಡಿಪ್ಪ ಗೊತ್ತಾನ ಐಕ್ ಹುಕ್ಕು ಪೆರ ಟ್ರೈ ಅಂತೊಂದಿಲ್ಲ ಎತ್ತ ತುಂಬ ಮೆಟಾಬರ್ಸ್ ಗೊತ್ತಾನ ಇತ್ತ ಮಾತ ಮೊಬೈಲ್ದ ಮುಗೀನು ಗೊತ್ತಾನ ಗೇಮ್ ನಾನು ಐಕ್ ಶುರು ಮಂತೇರು ಪಣ ಐಕ್ ಫೋಕಸ್ ಅಂಪೇರ ಅಂಚ ಒಂದೊಂದು ಸ್ಟೆಪ್ಗಳ ನಿಕ್ ಪಣ ಹ್ಯೂಮ್ಯಾನಿಟಿನ ದೂರ ಅಂಪೇರ್ನ ಟ್ರೈ ಅಂತೊಂದು ಇರುತ್ತೆ ದುಂಬು ಅವೇ ರೀಲ್ಸ್ ಪಂಡೆ 15 ಸೆಕೆಂಡ್ಗೆ ಒಂಜಿ ಎಮೋಷನ್ ಗೊತ್ತಾ ನನಗಿತ್ತೆ ದುಂಬು 15 ನಿಮಿಷಕ್ಕೆ ಒಂಜೇ ಎಮೋಷನ್ ಒಂಜಿ ವೀಡಿಯೋ ಇತ್ತ ವ್ಲಾಗ್ಸ್ ಆವಡು ಆವಡು ದುಂಬು ಎಂಕಲಿತ 1 ಗಂಟೆದ ಪಾಡ್ಕಾಸ್ಟ್ ಮಂತನಲ್ಲ ಇಂತು ಮುಕ್ಕಾಲ್ 1% ಒಂಜಿ ಜನ 1% ಜನ ಫುಲ್ ಬಂಪೇರ್ ಫುಲ್ ತೂಪೇರ್ ಆತೆ ಬೊಕೆರ್ಲ ಆತೆ ಅಟೆನ್ಷನ್ ಸ್ಪ್ಯಾನ್ ಇಪ್ಪುಜಿ ಪಂಡ ಇತ್ತ ರೀಲ್ಸ್ ಅಂಚ ಕಮ್ಮಿ ಬಂದರು ಇತ್ತ ತುಲ ಅವೇ ದುಂಬು ನೀಕು ಫುಲ್ ವೀಡಿಯೋಸ್ ತೋರ್ ಬರೋಂತು ನೀಕು 15 ನಿಮಿಷ 20 ನಿಮಿಷದ ವೀಡಿಯೋ ಬರೋಂತು ಯೂಟ್ಯೂಬ್ ಇತ್ತು ಯೂಟ್ಯೂಬ್ ಆತ ಬರ್ಪುಜಿ 10 ನಿಮಿಷದ 2 ನಿಮಿಷದ ಅಂಚನ ವೀಡಿಯೋ ಬರೋಂದು ಪುಣೆ ಅವು ದಾದ ಪಂಡ ತಾಳ್ಮೆಜ್ಜ ಅವೇ ಈಗ ಅವು ಇಂಟ್ರೆಸ್ಟಿಂಗ್ ಆಪುಜಿ ನೀಕು ನಿಕ್ಕದ ಈ 2 ನಿಮಿಷ ರೀಲ್ಸ್ ಇಂಟ್ರೆಸ್ಟ್ ಇನ್ವೆಸ್ಟ್ ಮಂತಂಡ ನೀಕು 2 ನಿಮಿಷ ಏತಾನೆ ಮ್ಯಾಸ್ ಮಾಡ 8 into 4 ಅಂತ 15 ಸೆಕೆಂಡಲ್ಲಿ ಒಂದು ಎಮೋಷನ್ 15 into 60 ಸೆಕೆಂಡ್ ಅದ ಎಷ್ಟಾಯಿತು 60 ಆಯಿತು 60 into 9 8 ಮಿನಿಟ್ಸ್ 180 ಅಲ್ಲ 60 ಅಲ್ಲ ಇದು ಎಂತ ಲೆಕ್ಕ ಆಯ್ತು ಅಂತ ಅಲ್ಲ ಸಾರಿ 4 ಎಮೋಷನ್ ಪರ್ ಮಿನಿಟ್ 15 ಸೆಕೆಂಡ್ ಆಗಿ ಇಂಟು 8 32 ಎಮಿಷನ್ಸ್ ಪರ್ 8 ಮಿನಿಟ್ಸ್ ಅಂಚ ಪಂಡ 32 ಟೈಮ್ಸ್ ನಿಕ್ ಡೋಪಮೈನ್ ತಿಕ್ಕೊಂಡು ಹಿಟ್ ತಿಕ್ಕೊಂಡು ಇದು ಇನ್ನು ವಿಡಿಯೋ ಅಂಡ ನಿಕ್ ಒಂಜಿ ಇದೆ ಒಂಜಿ ಎಮೋಷನ್ ತಿಕ್ಕೊಂಡ 15 ನಿಮಿಷ ಕಾಪೋಡು ಅಂಚ ಈತ ಆ ನಿಕ್ ಕೆಲವರಿಗೆ ಅವು ಕಂಪೇರ್ ಆಪುಂಡು ಈತ 32 ಎಮೋಷನ್ ಬೆಸ್ಟಾ ಎಮೋಷನ್ 32 ಟೈಮ್ಸ್ ಡೋಪಮೈನ್ ಬೆಸ್ಟ್ ನಿಕ್ಕು ಒಂಜಿ ಟೈಮ್ ಬೆಸ್ಟ್ ಆಗುಂಡು ಅಂಚ ತಿಂಕ್ ಮಂಪೆ ಇತ್ತು ತಿಂಕ್ ಮಂಪುಂಡ ಅವು ನಿಕ್ಕು ಅಂತು ಪೋಪುಂಡು ಈ ನಿನ್ನ ಮೈಂಡ್ ಎಂಚ ಬರ್ಪುಂಡು ನಿನ್ನ ಮೈಂಡ್ ತಿಂಕ್ ಮಂಪುಣೆ ಅಂಚ 32 ಟೈಮ್ಸ್ ನಿಕ್ ಇನ್ವೆಸ್ಟ್ ಮನ್ಪುಣ ಇನ್ಸ್ಟಾಗ್ರಾಮ್ ಬೆಸ್ಟ್ ನಿಕ್ ಮೈಂಡ್ ಎಂಚ ಮನ್ಪುಂಡು ಆ ವಿಡಿಯೋ ಮಸ್ತ್ ಲಾಂಗ್ ಆಂಡ್ ಮಾರ ಇಂತು వచ్చి ಏರ್ತಿಪ್ಪೆ ಅಂಚ ಗೊತ್ತಾಂಡ ಅಂಚ ಪಾರ್ನ್ ಅಡಿಕ್ಷನ್ ಅಂಚನೆ ಆಲ್ಬಮ್ ಮಾತ ಅವು ಪನ್ಪುಣೆ ಮಾತ ನೆತ್ತಲ ಅಂಚನೆ ಅವು ಗೇಮೇ ಅಂಚ ಹುಕ್ಕು ಮಾತ ಗೇಮ್ಸ್ ಮಾತ ಅಂಚನೆ ಹುಕ್ಕು ಮಂಪುಣೆ ಐಟ್ಲ ಡಿಫ್ರೆಂಟ್ ಟೈಪ್ಸ್ ಆಫ್ ಐನೇನು ಆಡೋದು ಕುಲ್ಲನತ್ತಂದೆ ಅವೇ ಐಟ್ಲ ಸುಮಾರು ಉಂಡು ಟೈಪ್ಸ್ ಇಲ್ಲ ದೇಸಿ ಹಾಗೆ ಅಂಚ ಅವೇ ಒಂಜಿ ಪ್ರಾಬ್ಲಮ್ ಅವೇ ರೀಲ್ಸ್ ಬರ್ಪಣೆ ಒಂದು ಎಂಜ ನನ್ನ ಪೇರು ಇಂದು ಬರ್ಪಣ ತಾಳ್ಮೆ ಕಮ್ಮಿ ಆಪುಂಡು
ಬೊಕ್ಕನಿಕ್ ವೆಯ್ಟ್ ಮಂಪೇರ್ ಫೋಕಸ್ ಮಂಪೇರ್ ಆಪುಜಿ ಬೊಕ್ಕನಿಕ್ 3 ಸ್ವಿಂಗ್ಸ್ ಬರ್ಪುಂಡು ನಿಕ್ 1 ನಿಮಿಷ ಇಪ್ಪುನಾಗ ನಿಕ್ ನೆಕ್ಸ್ಟ್ ನಿಮಿಷ ನಿಕ್ ಇಪ್ಪೇರ್ ಆಪುಜಿ ಪಂಡ ನಿನ್ನ ಆತು ಬೇಗ ನಿನ್ನ ಸ್ವಿಫ್ಟ್ ಅದು ಮೈಂಡ್ ಓಲ್ ಚೇಂಜ್ ಆಪುಂಡು ಐಕ್ ರೀಲ್ಸ್ ಆತು ಇಯರ್ ಬಲ್ಲಿ ನಿಂಗೆ ಹೇಳುದು ಪಬ್ಜಿ ಲಾತ್ ಗೊಬ್ಬರ ಬಲ್ಲಿ ನಿಂಗೆ ಪಬ್ಜಿಯಲ್ಲಿ ಎಂತ ಎಮೋಷನ್ಸ್ ಇತ್ತು ಅದರಲ್ಲಿ ಅದೇ ಕಿಲ್ ಅದೇ ಕಿಲ್ ಮೈಂಡ್ ಸೆಟ್ ಅಷ್ಟೇ. ಇದರಲ್ಲಿ ಹಾಗೆಲ್ಲ, ಇದರಲ್ಲಿ ಒಮ್ಮೆ ಸ್ಯಾಡ್ ಆದರೆ ಈಗ ನಾನೊಂದು ಎಪಿಸೋಡ್ ಹೇಳ್ತೇನೆ. ಈಗ ಒಂದು ರೀಲ್ಸ್ ಬರ್ತದೆ ಅಂತ ಬರ್ಬೋದು, ಒಂಜಿ ರೀಲ್ಸ್ ಬರ್ಬೋದು ಪಂಡ ಎಂಚ ಲವ್ ಮಲ್ಕೊಂಡು ಎಡ್ಡೆ ಅಂತ ಬೊಕ್ಕೊಂದು ಅಂಚನೆ ತಿರ್ಚ ಸ್ಕ್ರೋಲ್ ಮಾಡ್ಕೊಂಡಾಗ ಒಮ್ಮೆ ಆಂಡ್ರಾಯ್ಡ್ ನಾನು ವುಮೆನ್ ಸಾರ್ ಆಂಡ್ರಾಯ್ಡ್ ಬತ್ತಾಂಡು ಸಿಗ್ಮಾ ಮೇಲೆ ಅಪ್ಪಗನೆ ನಮ್ಮ ಅಪ್ಪಗ ನಮಕ್ಕೆ ನಮ್ಮ ಮೈಂಡ್ ಕನ್ಫ್ಯೂಸ್ ಆಗ್ಬಿಡು ಗೊತ್ತಾಗ ಯಾನ್ ಐನ್ ನಂಬೋಡ ಅತ್ತೊಂದೇ ನಂಬೋಡ ಕನ್ಫ್ಯೂಷನ್ ಅವೇ ಇತ್ತದ ಕೂಡ ಆಗಿ ಹೋದಾಯ್ತು. ಸೇಮ್ ಎಲ್ಲರೂ ಇದಕ್ಕೆ ಹುಡುಕುದು, ಹಾಗಂದ್ರೆ ಲಾಂಗ್ ಟರ್ಮ್ ಯಾರು ನೋಡುದಿಲ್ಲ, ಲಾಂಗ್ ಟರ್ಮ್ ಎಲ್ಲ ತೂಪುಜಿ ಇತ್ತದಾಕಲು ಶಾರ್ಟ್ ಒಂಜಿ 6 months 7 months ಅವೇ ಒಂಜಿ ಸ್ಟ್ಯಾಂಡರ್ಡ್ ಆಯ್ತು ಗೊತ್ತಂಡ ಒರೆಗೆ ಈತ ಬಾಡಿ ಕೌಂಟ್ಸ್ ಬೋರ್ಡ್ ಗೊತ್ತಂಡ ಬಾಡಿ ಕೌಂಟ್ಸ್ ಅವು ಇತ್ತು ಸ್ಟ್ಯಾಂಡರ್ಡ್ ಆತನ ಎಂತ ಅದು ಬೇರೆ ಕೊಂದದ ನಾವು ಮಾತಾಡೋದು ಈಗ ಕೊಂದದಲ್ಲ ಈಗ ಬೇರೆ ಅದೇ ಬಾಡಿ ಕೌಂಟ್ಸ್ ಈಗ ಅದೊಂದು ದುಂಬು ದಾಖಲೆ ಪಂಡ ಅವು ಒಂಜಿ ಮಲ್ಲ ಪಾಪ ಮಲ್ತಿ ಇತ್ತೆ ದಾಖಲೆ ಪೂರ 5 ಜನ 10 ಜನ ಎಲ್ಲ ಏಪಲಾತಿ ಅವು ಪೂರ ನೀಕು ಮದುವೆ ರಿಗ್ರೆಟ್ ಹಾಪ್ನು ಮದುವೆದಾಗ ಫೋಕಸ್ ಅವು ಬರ್ಕೊಂಡು ಗೊತ್ತ ಪ್ರಾಬ್ಲಮ್. ನಾನು ಮದುವೆ ಆಗಲಿಲ್ಲ ಆದ್ರೆ ಹೇಳಿದ್ರು ಅಂದ್ರೆ ನಿಂಗೆ ಅಂಚ ಆಪಣೊಂದು ಎಂಕ್ಲೆಗೆ ಆಪಣು ಎಂಕ್ಲೆಗೆ ಅಂಚ ಆಪಣೊಂದು ಫೀಲ್ ಆಪಣೊಂದು ಪಂಡ ಒಂಜಿ ಪಾರ್ಟ್ನರ್ ಮಿತ್ತ ನೀಕು ಫೋಕಸ್ ಅಂತ ಬರ್ಪುಚ್ಚಿ ಪಂಡ ನಿಕ್ ಆಲ್ನೊಟ್ಟಿಗೆ ಇಪ್ಪ ಅಣ್ಣ ನೆಕ್ಸ್ಟ್ ನಿಕ್ ಆಲ್ನ ಬೋರ್ಡ್ ಒಂದು ಫಾರ್ವರ್ಡ್ ಅಂಚನೆ ಸೇಮ್ ಅಂಚ ಐಟ್ ಫೇಕ್ ನಿಕ್ ಎಲ್ಲರೂ ಮಾತೆರ್ಲದ ಅದು ನೆನಪನೆ ಮಾತೆರ್ಲ ಅವೇ ಮಾಡಲ್ ಹಾಲು ಬೇತನ ನೆನಪಿದ್ದೀರಿ ಮಾತೆರ್ಲ ಅಂಚನ ಸೇಮ್ ಎನರ್ಜಿ ಸೇಮ್ ಪವರ್ ನೊಂದಿಗೆ ಹಾರ್ಸ್ ಪವರ್ನಾಗಿ ಎಲ್ಲರೂ ಯುದ್ಧ ಮಾಡ್ತಾರೆ ಅಂತ ಅನಿಸ್ತದೆ. ನಾವು ಹೆಂಗೆ ಪಣ್ಪಣದ ಮಲ್ಲ ಆಗ್ತದೆ ಅಂತ ಎಕ್ಸ್ಪೀರಿಯನ್ಸ್ ಉಂಟು ಅದೇ 2 decades ಆಫ್ ಎಕ್ಸ್ಪೀರಿಯನ್ಸ್ ಅಂಚ ಒಕ್ಕ ಅವೇ ರೀಲ್ಸ್ 2 minutes 1 hour ರೀಲ್ಸ್ ಮೈನ್ ನಮ್ಮ ಇತ್ತದ ಜನ್ರೇಷನ್ ಮೈನ್ ಲೀಡ್ ಅನ್ಪಡ ರೀಲ್ಸ್ ಮಾತ್ರ ರೀಲ್ಸ್ ಯೂಟ್ಯೂಬ್ ಶಾರ್ಟ್ಸ್ ಟಿಕ್ಟಾಕ್ ಅದಕ್ಕಿಂತ ಕಡೆ ರೀಲ್ಸ್ ದುಂಬು ಪಂಡ ದುಂಬು ದಾತ ಗೊತ್ತಾನ ಇತ್ತದಕ್ಕೂ ದುಂಬು ಪಂಡ ಆತು ಒಂದು ಗೊತ್ತಿದ್ದಾನೆ ಗೊತ್ತಾನ ದುಂಬುದಕ್ಕೆ ಕೊರೋನಾ ಬರ್ಪಣ ದುಂಬು ಏಪ ಹಿಂಬೆ ಏರ್ ಪಂಡ ಅಂಬಾನಿ ಏಪ ಸಿಮ್ ರೀಚಾರ್ಜ್ ಕಮ್ಮಿ ಪೋಯಿ ನಮ್ಮ ಇಂಡಿಯಾ ಅಪ್ಪಾಗ ಆತ ಅದೇ ಕನ್ಸಪ್ಷನ್ ಇದ್ದಾನೆ ಖಾಲಿ 1 year ಇಡೀ ಯುನೈಟೆಡ್ ಸ್ಟೇಟ್ ಹಾಕಿದ ಪಿರೋ ಡೇಟಾ ಸತ್ಯ ಯೂಸೇಜ್ ಆತು ಫಾಸ್ಟ್ ಗ್ರೋ ಆತ ಖಾಲಿ ಎಂಟ್ರ ಮಾತ್ರ ಅವು ಇತ್ತ ಅಂಚ ರೂಲ್ಸ್ ಅದು ರೂಲ್ ಹೆಂಚ ರೂಢಿ ಅದು ಬೋತು ಅಂಚ ಆತು ಬೋರ್ಡ್ ಏನು ಇಜ್ಜಿನ ಆಪುಜಿ ಈಗ 1.5 GB ಕೊಟ್ಟರು ಸಾಕಾಗಿಲ್ಲ ನಿತ್ಯ ವೈಫೈ ಇದೆ ಬಿರೋದು ಅಂಚ ಬೇತದ ನಮ್ಮ ಇಡೀ ಲೈಫ್ ಟೈಮಲ್ಲಿ ಪಾಡ್ಕಾಸ್ಟ್ ಮಾತಾಡ್ತಿಲ್ಲ ಒಂದರಲ್ಲಿ ಮಾತಾಡಿವಿ ಅಂತ ನೆಟ್ ನನ್ನ ಸಬ್ ಮಾಡ್ತಾರೆ ಎಲ್ಲಿ ಇತ್ತ ಮೇಯ್ನ್ ಒಂಜಿ ಬ್ರೀಫ್ ಅದು ಮಂತ್ ಬ್ರೀಫ್ ಫೌಂಡೇಶನ್ ಪಾಡ್ದ ಫೌಂಡೇಶನ್ ನನ್ನ ಪಿಲ್ಲರ್ ಮತ್ತೆಂತ ಸೀದಾ ಗೋಡೆ ಆಟೋಣ ಒಂದ್ಸಲ ಇದು ಮಾಡು ಅಂತ ಬೇಡ ನೆಕ್ಸ್ಟ್ ಈಗ ಒಂದು ಪ್ಲ್ಯಾನ್ ಬೇಡ ಮತ್ತೆ ಬೊಕ್ಕ ಹೋಗ್ತೀನಿ ಬೇರೆ ಎಂತ ಸಾಕಲ್ಲ 1 hour ನಿನಗೆ ಯಾವ ನಿನಗೆ ಯಾರದ ನಮ್ಮ ಗುಡ್ಡದ ಪಾತ್ಯಾರ ಒಂಜಿ ಗುಡ್ಡೆಡ್ ಒಂಜಿ ಮೀಪುನಾಗ ಎಡ್ಡೆಡ್ ಐಡಿಯಾ ಬರ್ಪು ಪಾತ್ಯಾರ ಮೀನ ಬರೋದು ನೀವು ಸ್ನಾನ ಮಾಡಿ ಬರೋದಿಲ್ಲ ಐಡಿಯಾ ಬರೋದು ಮನೆಯಲ್ಲಿ ಸ್ನಾನ ಮಾಡು ಅಂತ ಹೇಳಿದ ನಾನು ಒಂಜಿ ಗುಡ್ಡೆಡ್ ಮೀಪುನಾಗ ನೋಡಿ
ಒಂಜಿ ಗುಡ್ಡೆಡ್ ಒಂಜಿ ಮೀನಾಗ ಅಂಚ ಪಂಡ ಮಾರ ಮೂಲಪ ಕ್ಯಾಂಪ್ ಫೈರ್ ಅಂತ ಕ್ಯಾಂಪ್ ಮಾಡಿ ಮಾಡ ಆಗೋದು ಪಾಡ್ಕಾಸ್ಟ್ ಮಾಡು ನೈಟ್ ಲೈಟ್ ತರಬೇಕು ಲೈಟ್ ಉಂಟು ಬೆಂಕಿ ಹಾಕಿ ಮಲಗು ಅದು ಕ್ವಾಲಿಟಿ ಬರ್ಬೋದಾ ಕ್ಯಾಮರಾ ಅಂಚ ಈತ ಮತ್ತೆ ಟಾಪಿಕ್ ಎಂಕ್ಲ ಇನ್ನಿತ್ತ ನೆಕ್ಸ್ಟ್ ವೀಕ್ ನಡೆದೇ ಇಪ್ಪುಡು ಒಂಜಿ ಎಕ್ಸ್ಟೆಂಡೆಡ್ ಅದು ಎಕ್ಸ್ಟೆಂಡೆಡ್ ಕಟ್ ಇನ್ನಿತ್ತ ಅವೇ ಮೋಸ್ಟ್ಲಿ ಇಂಚೆನೆ ಫೋಕಸ್ ಬಂದೋಗಿಪ್ಪ ಅರ್ಧ ಸೈನ್ಸ್ ಅರ್ಧ ರಿಯಾಲಿಟಿ ಚೆಕ್ ಒಕ್ಕವು ಮೂವೀಸ್ ರಿವ್ಯೂ ಪುನಃ ಕೆಲವು ಓಣ ತೂಯಿನವು ಒಕ್ಕವು ಸೀನ ಪಣ ಮಾತ ಟಾಪಿಕ್ ಲಿಪ್ಪುಂಡು ಅತ್ತೆ ಇದೇ ಎಲ್ಲ ಬತ್ತಿದ್ದೀರಿ ಈ ನಾಯ್ದ ಮಗೆಲ್ಲ ಬತ್ತಿದ್ವಿ ಇರೋದು ಇದನ್ನ ನಲ್ಲ ಟಾಪಿಕ್ ಇತ್ತದು ಪಾತೇರ್ರೆ ಅಂಜಿ ಒಟ್ಟಿಗೆ ಪಾತೇರ್ರೆ ಮಸ್ತ್ ಟಾಪಿಕ್ ಬರ್ಪುಂಡು ಪಂಡ ಒಪಿನಿಯನ್ಸ್ 2 ಜನಕ್ಕೆ ಎಕ್ಸ್ಚೇಂಜ್ ಆಪುಂಡು ನಡೆದು ಇಂದ ಕಟ್ ಆಯ್ತಾ ರೆಕಾರ್ಡಿಂಗ್ ಅವೇ 2 ಜನಕ್ಕೆ ಎಕ್ಸ್ಚೇಂಜ್ ಆಪುಂಡು ನಡೆದು 4 ಜನ ಎಕ್ಸ್ಚೇಂಜ್ ಆದಾಗ ಮಸ್ತ್ ಒಪಿನಿಯನ್ಸ್ ಬರ್ಪುಂಡು ಅಪ್ಪ ನಿಕ್ಲಿ ನಾಳೆ ಒಪಿನಿಯನ್ಸ್ ಟಾಪಿಕ್ ಇಲ್ಲ ಪಾತಿರೋಳಿ ಪಂಡ ತೂವಲ್ಲಿ ನಿಕ್ಲಿ ಕನ್ಸಿಡರ್ ಮಾಡ್ಬೋದು ಇದು ಎನ್ನೋ ಟಾಪಿಕ್ ಇಪ್ಪುಂಡು ಎನ್ನೋ ಒಪಿನಿಯನ್ಸ್ ನಿಕ್ಲಿ ರಾಂಗ್ ಲಾದಿಪ್ಪು ಯಾನೇ ಕಡೆ ಪಂಡೆ ಕೆಲವು ರಾಂಗ್ ಆಪುಂಡು ತಪ್ಪು ಮನ್ಪುಣೆ ಅವನ ಶೇಪ ಅಂಚ ಪ್ಯೂರ್ಲಿ ಬೈ ಅವರ್ ಒಪಿನಿಯನ್ಸ್ ಏರ್ಲ ಒಂದು ಹಾರ್ಟ್ ಎತ್ತುನ ಚೇಂಜ್ ಎಂಗ್ಲು ದಾಲ ಬಂದಿತ್ತನಲ್ಲ ಅವು ಲಾಗಸ್ನ ಬಂಡೆ ಕಡೆ ಅದೇ ಪಾರ್ನದ ಇಲ್ಲ ತೂಪೇರು ಐನ್ ಇದಂಗ ಹೊಡು ಅಂಚಲ್ಲ ಮತ್ತೆ ಎಂತ ಮಾಡೋದು ಓಡಿಸ್ಬೋದು ಮನೆಯಲ್ಲಿ ಅದಕ್ಕೆ ಮಾತಲ್ಲಿ ಹೋಗೋದು ಮನೆಯಲ್ಲಿ ಅದೇ ಯಾವ ಮಾಡ್ತೀನಿ ಎಂತ ನನಗೆ ಅದು ಫ್ಲ್ಯಾಶಿ ಆಗಿ ಇನಿಕಾತೆ ಟಾಪಿಕ್ ನೆಕ್ಸ್ಟ್ ವೀಕ್ ಅನ್ನಲ್ಲ ಆಗಲ್ಲ 2 ಜನ ಪತ್ತರ ಟ್ರೈ ಮಂಪ ಸೊ ದ್ಯಾಟ್ಸ್ ಆಲ್ ಮೇ ಬಿ ಅವೇ ತಿಂಗೊಂದು ಇಂತೆ ಫ್ರೈಡೇ ರಡ್ಡು ವೀಕಿಗೆ ರಡ್ಡು ಬಂತು ಇತ್ತತ್ತು ಪಣ್ಣ ಫ್ಯೂಚರ್ ಚೆನ್ನಾಗಿ ಶುರು ಗ್ರೋ ಆಂಡ ಫ್ರೈಡೇ ಒಂಜಿ ಸ್ಯಾಟರ್ಡೆ ಸಂಡೇ ರಡ್ಡು ದಿನ ಬ್ಯಾಕ್ ಟು ಬ್ಯಾಕ್ ಫ್ರೈಡೇ ವೆಜ್ ಟಾಪಿಕ್ಸ್ ಸಂಡೇ ನಾನ್ ವೆಜ್ ಟಾಪಿಕ್ಸ್ ಹಾಗೆ ಅಂಚ ಸೊ ಅದೇ ಇಷ್ಟ ಲೈಕ್ ಮಂಪಳಿ ಸಬ್ಸ್ಕ್ರೈಬ್ ಮಂಪಳಿ ಸಬ್ಸ್ಕ್ರೈಬ್ ಮಾಡ್ಸಿ ಇಷ್ಟ ಮಾತ್ರ ಸಬ್ಸ್ಕ್ರೈಬ್ ಮಂಪಳಿ ಥ್ಯಾಂಕ್ ಯು ಬಾಯ್ ಪೀಸ್ ಔಟ್